ಹೆಜ್ಜೆನ ನನ್ನ ಶುರು ಮಲ್ಪಿರೋದಿಲ್ಲ. ಅದು ಮಗು ಹೊಟ್ಟೆಯಲ್ಲಿರುವಾಗಲೇ ಬಯಕೆ ಆದ ಮೇಲೆ ನಾವು ಆನ್ಲೈನ್ ಸ್ಟಾರ್ಟ್ ಮಾಡ್ತೇವೆ. ಅಮ್ಮ ಏನು ಮೊಬೈಲ್ ಮೇಲೆ ಇಟ್ಟು ಬ್ಲೂಟೂತ್ ಓಪನ್ ಮಾಡಿದರೆ ಸಾಕು. ಮತ್ತು ಮಗು ಹುಟ್ಟುವಾಗಲೇ ಟ್ವಿಂಕಲ್ ಟ್ವಿಂಕಲ್ ಲಿಟ್ಲ್ ಸ್ಟಾರ್ ಹೇಳಿಕೊಂಡೇ ಹುಟ್ಟುದು ಬಂದ ನಮ್ಮ ಮನದನಿ ಬೋದು ಬೀಸ್ಗಟ್ಟುವ ಟಾರ್ಗೆಟ್ ಕೊರ್ರವಲ್ಲಿ ದೇವರನ್ನ ಕೈತಡ್ಡು ಬರ್ತದೆ. ಎಂಕ ದಿವ್ಯನೇ ಬೊಡದಿಯಾದ ದಿಕ್ಕೋಡು, ಎಂಕ ರಮ್ಯನೇ ಬೊಡದಿಯಾದ ದಿಕ್ಕೋಡು ಬಂಡ ದೇವರು ಕೊರುಪೂಜಿರು. ಆರೆ ಗೊತ್ತುಂಡು ರಮ್ಯಾಡ್ದ ನಿಂಕು ಹುಷಾರ ಪೂಜಿ ರಮ್ಯಾನಾಂಡ ಬೇಗ ಡೈವರ್ ಸಾಪುಂಡು. ವಿಮಾನ ಮಿತ್ತು ಪೋಂದಿಪ್ಪುಣಗ ಪೈಲಟ್ ಬಂಡೆಗೆ ವಿಮಾನ ಹಾಳಾತನ ಮಾತೆಲ್ಲ ಬೆಲ್ಟ್ ಬಾಡ್ಲಿ ಊರೆಲ್ಲ ಬೆಲ್ಟ್ ಬಾಡಿಯರು ಬಗ್ಗದು ಗುಳ್ಳದು ಉಸುರು ಮಲ್ತೇರು ಪರಕ್ಕೆ ಬನ್ನಿಯರೆ. ಎನ್ನ ಲೆಕ್ಕಡೊಂಜಿ ಪೂತ ಪೂಜೆ ಮಲ್ಪಾಬೆ, ಎನ್ನ ಲೆಕ್ಕಡು ನಾಗ ತಂಬಿಲ ಮಲ್ಪಾಬೆ. ವೈಟ್ ಕಮ್ಮಿ ನಿಕ್ಕು ಎಂಕ ಇಂಗ್ಲೀಷ್ ಕಮ್ಮಿ ಏತು ಕಮ್ಮಿ ನಾಲ್ ಕಮ್ಮಿ ಇಂಚಿಗೊರು ಒಂತು ಬಂಡೆ ವ್ಯವಸ್ಥೆ ಮಲ್ಪುಗ ಬಂಡಿ ತುಲೆ ಆಯನ ಆತ್ಮವಿಶ್ವಾಸ ತುಲಿ. ಬ್ಯಾಗನ್ನು ಓಪನ್ ಮಲ್ತೆ ಪೇಪರ್ ದೆತ್ತಿ ಇಂದ ಎಂಕಲ ಇನ್ನು ಇಂಗ್ಲೀಷ್ ಪೇಪರ್ ಕೊಡ್ತೇರು ನೆಟ್ ನೂದೆಟ್ ನಾಲೆ ಪುಣಿ ದೆತು ದೇತು ನಡುಟುದಿಲ್ಲ ನಿನ್ನ ರಕ್ಕಸಟ ಬಣ್ಣ ನಿನ್ನ ಅಮ್ಮ ಏತ ಮಲ್ಲ ರಕ್ಕಸಿ ತೂಪೇನು 96 ಮಿತ್ತುಂಡು ನಡುಟು ನಾಲುಂಡು ಒಟ್ಟಿಗೆ ನೂದಾಂಡು ಸೈನ್ ಮಾಡ್ರಣ್ಣು. ಆ ಅರ್ಜಿಲೇನ ದೇವರು ಒಂಜೊಂಜೆ ಪರಿಶೀಲನೆ ಮಲ್ತದು ನಂಗೆ ಬೋಡಾಪುಣಕ ಏಪ ಬೋಡ ಐನ ಪಕ್ಕ ಕೊರೊಂದಿಪ್ಪೇರು ಅಂಡ ಐಕ ಅಮಸರ ಮಲ್ಪೆರವಲ್ಲಿ ಇದು ಮನ್ಪೇರು. ವಿಧಿಗೆ ನೀ ಕಾರ್ಯನಕ್ಷಯ ವಿಧಿಸ ಹೊರಡದಿರು ಅಧಿಕಾರಿ ನೀನಲ್ಲ ವಿಧಿ ಬೆಪ್ಪನಲ್ಲ ಹದವರಿತು ಕುದುರಿಸೋನು ಅವನು ಎಲ್ಲವನು ಅದಟದಿರು ನೀನವನ ಮಂಕುತಿಮ್ಮ. ಏಪ ಏಪ ದೇವರಿಗೆ ಏರಿಯಾಗೆ ಎಂಚಿನ ಕೊರಡೊಂದು ಗೊತ್ತಾಪುಣಿಗೆ ಆದನಗ ಆಕಲು ಕೊರ್ಪೇರು ಕೊರ್ನಾಗ ನಮ್ಮ ರಡ್ಡ ಕೈಟು ದೇತೋ ನೋಡು ಟಾರ್ಗೆಟ್ ಪಾಡ್ರೆ ಬಲ್ಲಿ. ಸತ್ಯನಾರಾಯಣ ಪೂಜೆದ ಕೈತಡೆ ಬತ್ತದು ಮದ್ಮೆ ಒಂದು ನಾಣುಲು ಏನೋಡಾಯನ ಇಂಚಿನ ಎನ್ನ ಅಪ್ಪ ಅಮ್ಮ ಉಳ್ಳೇರು ಇಲ್ಲಾರು ಪ್ರಾಯದಕ್ಲು ಅಕ್ಲೇನೊಂಜಿ ಪೊರ್ಲುಡೆ ತೂವಣ್ಣಂಚಿನ ಒಂಜಿ ಪೊಣ್ಣನು ಎಂಕ ಒದಗಿಸಾದ ಕೊರ್ಲ ಅಂದು ಪ್ರಾರ್ಥನೆ ಮಲ್ತುಂಡ ಕಂಪ್ಲೀಟ್ ದೇವರಿಗೆ ಬಿಡ್ಲೆಕ್ಕ ಟಾರ್ಗೆಟ್ ಕೊರ್ರವಲ್ಲಿ ದೇವರನ್ನ ಕೈತಡ್ಡು ಬತ್ತದು ಎಂಕ ದಿವ್ಯನೇ ಬೊಡದಿಯಾದ ದಿಕ್ಕೋಡು ಎಂಕ ರಮ್ಯನೇ ಬೊಡದಿಯಾದ ದಿಕ್ಕೋಡು ಬಂಡ ದೇವರು ಕೊರುಪೂಜಿರು. ಆರೆ ಗೊತ್ತುಂಡು ರಮ್ಯಾಡ್ದ ನಿಂಕು ಹುಷಾರ ಪೂಜಿ ರಮ್ಯಾನಾಂಡ ಬೇಗ ಡೈವರ್ ಸಾಪುಂಡು ಅಂಚೆ ಅದು ಕೊರುಪೂಜಿ ಇಂದು ಕೆಲವು ಸರ್ತಿ ಕೊರುಪೂಜಿ ರೈಕ್ ಬ್ರೇಕ್ ಒರಿಯಾಡ ಕ್ಲಚ್ ಒರಿಯಾಡ ಆಕ್ಸಿಲೇಟರ್ ಒರಿಯಾಡ ಸ್ಟೇರಿಂಗ್ ಒರಿಯಾಡ ಇತ್ತಿನದಾಂಡ ಡ್ರೈವಿಂಗ್ ಸರಿಯಾದ ಪೋಪೂಜಿ. ಐಕದೆ ಸತ್ಯನಾರಾಯಣ ದೇವರನ್ನ ಒರಿಯೋರಿನ ಪ್ರಾರ್ಥನೆ ಒಂಜೊಂಜಿಪ್ಪು ಕೆಲವು ಜೋಕುಲು ಪ್ರಾರ್ಥನೆ ಮಲ್ತಿಪ್ಪೇರು. ಇನಿ ಕಾರ್ಯಕ್ರಮ ಎಂತು ಲೇಟ್ ಆತಂಡ್ರಿ ವೇರಾಂಡ ಒಂಜಿ ಮಲ್ಲ ಜನ ಇನಿ ಕತ್ತಲೆಗೆ ಸೈಯಾಡಂಚಿ ಎಲ್ಲ ರಜೆ ದಿಕ್ಕುಂಡು ಅಂಚ ಅದು ಅಕಲ್ನ ಪ್ರಾರ್ಥನೆ ಅಕಲ್ ಕೊರದಿಪ್ಪುವ ನೃತ್ಯ ಮುಳು ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ. ಇಂಚನೆ ಕೆಲವು ಸರ್ತಿ ಇಲ್ಲಲ್ಲ ಮಲ್ಪುವ ನಮ್ಮ ಪೂಜೆ ಇಲ್ಲಲ್ಲ ಆಪುಣಂಚಿನ ಪೂಜೆ ಇಂಚ ಅಂತೂ ನೋಡು ನಮ್ಮ ನಮ್ಮ ಇಲ್ಲಲ್ಲ ಒಂಜಿ ವೇಳೆ ಸತ್ಯನಾರಾಯಣ ಪೂಜೆ ಮಲ್ಪೊಂದು ದಾಂಡ ನಮ್ಮ ಇಲ್ಲಲ್ದ ಜೋಕುಲ್ಲ ಬಿನ್ನೇರ್ನ ಜೋಕುಲ್ಲ ಪೂಜೆದ ಕೈತಲ್ಲಿ ಇತ್ತೇರ್ನ ನಮ್ಮ ಚಾನ್ಸ್ ಇಜ್ಜಿಂದಾಂಡ ಕೆಲವಿಲ್ಲದ ಪೊಣ್ಣು ಜೋಕುಲು ದೋಡು ಬೊಲ್ಪುಗೆ ಪೂಜೆ ಉಂಡುಂದಾಂಡ ಬೇಗ ಲಕ್ಕು ಬೇರು ತುಳಸಿನ ಪೂರ ಕೊಯ್ಪೇರು ತುಳಸಿದ ಮಾಲೆ ಸತ್ಯನಾರಾಯಣ ದೇವರಿಗೆ ಶ್ರೇಷ್ಠಗೆ ದಾಯೆ ನಮಸ್ಕಾರ ಪ್ರಿಯೋ ಭಾನು ಅಲಂಕಾರ ಪ್ರಿಯೋ ವಿಷ್ಣು ಅಭಿಷೇಕ ಪ್ರಿಯೋ ಶಿವಃ ಅಂಚದು ನಮಕೆಂಚ ಗೋಬಿ ಮಂಚೂರಿ ಪ್ರಿಯ ಬಕ ಮಶ್ರೂಮ್ ಮಂಚೂರಿ ಪ್ರಿಯ ಪ್ರಿಯ ಇತ್ತಲಕ್ಕನೆ ದೇವರಿಗೆ ಒಂಜೊಂಜಿ ಸೂರ್ಯಾಗ ನಮಸ್ಕಾರನೇ ಇಷ್ಟ ಗೇಪಾಲ ವಿಷ್ಣುಗೆ ಅಲಂಕಾರ ಇಷ್ಟ ಈಶ್ವರ ದೇವರಿಗೆ ಅಭಿಷೇಕ ಇಷ್ಟ. ಅಂಚನೆ ತುಳಸಿ ಇತ್ತನಂದಾಂಡ ಸತ್ಯನಾರಾಯಣ ದೇವರಿಗೆ ಬೊತಕ್ ಬೊಕ್ಕದಾಲ ಬೊಡ್ಚಿ ಅಂಚೆ ತುಳಸಿದ ಮಾಲೆ ಪೂರ ಮಲ್ಪುವೇರು ಐತ ನಡುಟು ಗುಲಾಬಿ ಪೂರ ದೀದು ಸತ್ಯನಾರಾಯಣ ದೇವನ ಫೋಟೋ ಕೊಂಜಿ ಮಾಲೆ ಪಾಡ್ಬೇರು. ಆ ಇಲ್ಲಲ್ದ ಜೋಕುಲು ಪೊಣ್ಣು ಜೋಕುಲು ಅವು ಭಾರಿ ಅಡ್ಡೆ ಕರ್ತವ್ಯ. ಅಂಡ ಕೆಲವಿಲ್ಲಲ್ದ ಜೋಕುಲು ಬೊಲ್ಪುಗು ಇಲ್ಲಲ್ಲ ಸತ್ಯನಾರಾಯಣ ಪೂಜೆ ಉಂಡುಂದಾಂಡ ಏಪೊಡ್ದು ಜಾಸ್ತಿ ತೊಡೆಪುಣೆ ಅಂತೆ ತೊಡೆತದು ಮೇಕಪ್ ಪೂರ ಭಯಂಕರ ಮಲ್ಲೇಕ್ ಮಲ್ತದು ಪೂಜೆದ ಭಟ್ರು ಬತ್ತೀಜರು ಐಕು ದುಂಬು ಸ್ಟೇಟಸ್ ಶುರು ಆಪುಂಡು. ಪೂಜೆ ಯಾವತ್ತು ನಮ್ಮ ಪುಚ್ಚೆ ಪೂಜೆ ಯಾವತ್ತು ನಾಯಿ ಮರಿ ಸಪತ ಭಕ್ಷದ ಬಾದಾಮಿ ಅರ್ಚಕರೊಂದಿಗೆ ಒಂದು ಕ್ಷಣ ಇಂಚ ಪೋದು ತೋಟೋಡೆ ಐಟೆ ನೆಟ್ಟಿ ಸೆಲ್ಫಿ ತೆತ್ತು ಸ್ಟೇಟಸ್ ಹೋಗುಂಡು ಬತ್ ಆರತಿಗೆ ಬತ್ತಿ ಬೊಕ ವಾಡೋಡಾತಿ. ಕೆಲವಿಲ್ಲದ ಆಣ ಜೋಕುಲ್ಲ ಪೂಜೆ ಅಂದಿತ್ತಿಂದಾಂಡ ಬತ್ತನ ಬಿನ್ನೆರೆಗೆ ಪೂರ ಬಾಜೆಲು ಕೊರಿಯರೆ ಸೇರ್ಬೇರು ಪೂಜೆದವಳು ಪೂರ ರೆಡಿ ಮಲ್ಪರೆ ಸೇರ್ಬೇರು. ಕೆಲವು ಸ್ಟ್ಯಾರ್ ಕೇಸಿಗೆ ಬಡ್ತು ಕುಳ್ಳಿಯರಂಡ ಈ ಒಂಜಿ ಕಡಪುಡು ಯಾನೊಂಜಿ ಕಡಪುಡು ಬೇನ್ ಮುಂದ ಮುರಣಂಜಿ ಪೊಸತ್ತು ಬೈತಿಂಡ ತೋಜ್ಪಾ ಬೇನ್ ಅಪ್ಪ ಅಮ್ಮೆ ಜೋಕ್ಲೆ ಗೆಡ್ಡೆ ಅವಡಂದು ಪೂಜೆದವಳು ಕುಳ್ಳು ಅಟಿಲ್ಲ ಜವಾಬ್ದಾರಿ ಪೂರ ಎರೆಗಂಡ್ಲವರಿಯ ಕೊರ್ದಿಪ್ಪುವೆ ಪೂಜೆದವಳು ಕುಳ್ಳುದು ಅರ್ಚಕೆರೆ ಪಣ್ಪೇರು ಎಂಚಿನ ನುತ್ತ ಎನ್ಮ ವಿಷ್ಣು ಸಹಸ್ರನಾಮ ಪಣ್ಪ ಮಗ ಪಣ್ಪ ಬೇರೆ ಯಜಮಾನ್ರೆ ಸ್ವಾಹಾ ಬಣ್ಣಗ ಪೂವದಕ್ಕಲೆ ಗಂಡನಿ ಬಿಡಿದಿ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜೆ 10 ಸ್ವಾಹ ಬಣ್ಣದಾನಗ ಅಟಿಲ್ದ ಕೊನೆಡ್ದು ಒರ್ತಿ ಬತ್ತು ಕೇಂಡಿರು ದಾಸಿಮಿ ಉಳ್ಳುಂಡು ಪೊಂಜೋವು ಪಂಡೇರು ಮಿತ್ತ ಕರಡಿಗೆಡುಂಡು ಸ್ವಾಹ ಪಿರ 10 ದಕ್ಕದಾನಗ ಬೊಕ್ಕೊರ್ತಿ ಬಂದು ಕೇಂಡಿರು ನೀರುಳ್ಳಿ ಉಳ್ಳುಂಡು ತಿರ್ತ ಬಾಳ್ದಿಡುಂಡತ್ತ ಸ್ವಾಹ ಅಂಡಿ. ಆತನಗ ಮಗಳ ಬೆತ್ತಕೆಂಡಲು ಬೊಳ್ಳುಳ್ಳಿ ಒಳ್ಳುಂಡು ಬೊಳ್ಳುಳ್ಳಿ ತೊಟ್ಟೆಡು ಉಂಡತ್ತ ಬೊಳ್ಳಿನ ಬೊಳ್ಳುಳ್ಳಿನಂತ ಗುದ್ದುದು ಪಾಡು ಇಜ್ಜಿನ ಕಣ್ಣು ಪುಡವು ಸ್ವಾಹ ಅಂಡಿ. ಇತ್ತೆ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಬತ್ತುಂಡು ಎನ್ನ ಸ್ಟೇಟಸ್ ದಾಯ್ತ ಮುಂಡು. ಬಾಕಿದಕ್ಕಲು ಒಟ್ಟಿಗೆ ಸೆಲ್ಫಿ ತೊಂದುಲ್ಲೇರು ಜೋಕುಲು ಅಕಲ್ನಾತಕ್ಕೆ ಮೊಬೈಲ್ ಉಲ್ಲೇರು ಯಾಂದಾಯ್ತ ಮಲ್ಪೋಡು. ಐಕ್ ನಮ್ಮ ದೇವರನ್ನು ಪತೊನ್ನಕ ಎಂಚ ಪತೊನೊಡೊಂದು ಜೋಕುಲೆಗ್ ಕಲ್ಪಾವಡಿಗೆ ಸುರು ಪಾಪ ಭೀತಿ ದೈವ ಪ್ರೀತಿ ಸಂಘನೀತಿ ಇಂದು ಇತ್ತೆ ಸಮಸ್ಯೆಯನ್ನು ನಂಗೆ ಕೋಲ್ಪಡ್ದು ಗೊತ್ತುಂಡ. ಫಿಸಿಕ್ಸ್ ಕೆಮಿಸ್ಟ್ರಿ ಮ್ಯಾಥ್ಸ್ ಬಯಾಲಜಿ ಸಮಾಜ ವಿಜ್ಞಾನ ಮಾತ್ರ ನಮ್ಮ ಜೀವನ ನಮ್ಮ ನೆನೆತದೆ. ಈ ಅದಪ್ಪತನಗೂ ನಮ್ಮ ಅವಸ್ಥೆ ಬೈದು ಶಾಲೆಡ್ ದಿಕ್ಕುನ ಸಿಲೆಬಸ್ ಮಾತ್ರ ಸಿಲೆಬಸ್ ಅವು ಬುಡ್ದು ಸಿಲೆಬಸ್ ಓಳು ದಿಕ್ಕೋಡು ಬಂಡ ಇಂಚಿತನ ಜಾಕೆಟ್ ತಿಕ್ಕೋಡು ಜೋಕ್ಲೆಗ್ ತಿಕ್ಕಿಜಿಂದಾಂಡ ಕಂಪ್ಲೀಟ್ ಪೋಪುಂಡು. ಅಂಡ ಕೆಲವು ಸರ್ತಿ ಕೇಳು ನಕಲು ಉಲ್ಲೇರು ಇರು ಪಣ್ಪುಣ ಪೂರ ಸರಿ ಇಂದು ಆಪುಣ ಪೋಪುಣವ ಆಪುಣ ಡೆಜ್ಜಿನ ಪೂರ ಪೋಪುಣ ಪೋಡಂಚಿ. ಐಕೆ ನಮ್ಮ ಪ್ರಯತ್ನ ಮಲ್ಪೊಡು. ವಿಮಾನ ಮಿತ್ತು ಪೋಂದಿತ್ತನಿಗೆ ಬಂದುಲೆ ವಿಮಾನ ಮಿತ್ತು ಪೋಂದಿಪ್ಪುಣಗ ಪೈಲಟ್ ಬಂಡೆಗೆ ವಿಮಾನ ಹಾಳಾತನ ಮಾತೆಲ್ಲ ಬೆಲ್ಟ್ ಪಾಡ್ಲಿ ಊರೆಲ್ಲ ಬೆಲ್ಟ್ ಪಾಡಿಯರು ಬಗ್ಗದು ಗುಳ್ಳುದು ಉಸುರು ಮಲ್ತೇರು ಪರಕ್ಕೆ ಬನ್ನಿಯರೆ. ಎನ್ನ ಲೆಕ್ಕೊಡು ಒಂಜಿ ಪೂತ ಪೂಜೆ ಮಲ್ಪಾಬೆ, ಎನ್ನ ಲೆಕ್ಕೊಡು ನಾಗ ತಂಬಿಲ ಮಲ್ಪಾಬೆ, ಎನ್ನ ಲೆಕ್ಕೊಡು ಬೊಕ ಕೋಲ ಮಲ್ಪಾಬೆ, ಕೆಲವು ದಕ್ಲು ನೇಮ ಮಲ್ಪಾಬೆ ಬಂಡಿರು. ಬೊಕ ಸಯ್ಯರ ರೆಡಿ ಆಯ್ನಕ್ಲು ಕುಂಕುಮಾರ್ಚನೆ ಮಾತ್ರ ಬಂಡಿರು. ಎಂತೂ ಸೈಪುಣ ಎತ್ತ ತೀರ್ಥಾಂಡ್ಲದಾನೆ ಮಿತ್ತಾಂಡ್ಲದಾನೆ. ಒರ್ತಿ ಪೊಣ್ಣು ಮಾತ್ರ ಕೆಬಿಕ್ ಪದ್ಯ ದೀದು ನಲಿತೊಂದುಲ್ಲ ಅಲ್ಲಿಗೆ. ಬಾಕಿ ದಕ್ಲು ಬಂಡೇರು ಮಂಡೆ ಸರಿ ಜನಕ್ಕೆ ಎಂಕ್ಲು 10 ಪರಕ್ಕೆ ಆದ 11 ಎತ್ತುಲ್ಲ ಪೋಡಿದ್ದು 3 ಪುಳ ಚಂಡಿ ಆತನು ಉಳ್ಳಾಯಿ ಇದಾನೆ ಪದ್ಯ ಕೇಣೊಂದುಲ್ಲ. ಆತನಗ ಬಾಲೆ ಪುಣಿಗೆ ನಿಗಿಲ ಎಂಜಿನ ಬೋಡಲ್ಲ ಅಲ್ಪುಲೆ ಎಂಕ ವಿಶ್ವಾಸ ಉಂಟು ವಿಮಾನಗ ದಾಲ ಪೂಜಿಂದು ದಯಪಂಡ ಪೈಲಟ್ ಎನ್ನ ಅಮ್ಮೇರು ಅರೆ ಗೊತ್ತುಂಟು ಪಿರೌಡು ಏರು ಸೈತಾರಲ್ಲ ಎನ್ನ ಮಗಳೊಂಜಿ ಬಗ್ಗೆ ಸೈಯರವಲ್ಲಿಂದ ಕರೆಕ್ಟ್ ಜಾಕೆಟ್ ಜಪಡ ಬೇರೆ ಪಣ್ಪುಣಂಚಿನ ವಿಶ್ವಾಸ ಎಂಕುಂಡು ಅಂಚ ಪತನೋಡು ದೇವೇರನಂದು ಜೋಕ್ಲೇಕ ಕಳ್ಪಾವಡು. ನಮ್ಮ ದೇವೇರನ ಪತೊನ್ನಗ ಕಷ್ಟ ಬಣ್ಣಗ ಮಾತ್ರ ಪತೊನ್ನೆತ್ತು ಕಷ್ಟ ಕೊರುಂಡಲದೊಂದರೆಜ್ಜಿ ದೇವರೇ ಸಾದಿದ್ದು ಒಂಜಿ ಬಗ್ಗೆ ಕೈ ಒಂಜಿ ಬಗ್ಗೆ ಬುಡೊಡ್ಚಿ. ಐಕ್ ನಮ್ಮ ಸುರೂಕ ನಟೋಡ ನೆಂಚಿನ ಸತ್ಯನಾರಾಯಣ ಪೂಜೆ ಅನಗ ನಮ್ಮ ನಟು ನೆಂಚಿನ ನಟರ ಎಂಚಿನ ಕಲ್ಪಾವಡು ಜೋಕ್ಲಿಗೆ. ಕೆಲವು ಸತಿ ಎಂಚಿನ ಕೇನೋಡೊಂದು ಗೊತ್ತಾಪುಜಿ ನಂಗೆ ದೇವೇರನಾಗ ಐತಾಡಿ. ಐಕೋಸ್ಕರ ಮನವೆಂಬ ಮಂಟಪ ಬೆಳಕಾಗಿದೆ, ಹರಿನಾಮದ ಮಂತ್ರವೇ ತುಂಬಿದೆ. ಮನವೆಂಬ ಮಂಟಪ ಬೆಳಕಾಗಿದೆ, ಹರಿನಾಮದ ಮಂತ್ರವೇ ತುಂಬಿದೆ. ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು, ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು. ಕಾಪಾಡು ಶ್ರೀ ಸತ್ಯನಾರಾಯಣ, ನನಗಾಗಿ ಏನನ್ನು ನಾ ಬೇಡೆನು, ಧನ ಕನಕ ಬೇಕೆಂದು ನಾ ಕೇಳೆನು. ಈ ಮನೆಯು ನೀನಿರುವ ಗುಡಿಯಾಗಲಿ, ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ. ಕಾಪಾಡು ಶ್ರೀ ಸತ್ಯನಾರಾಯಣ. ಇದು ಈತ ನಮಕ್ಕೆ ಅಂದಾಂಡ ಆ ದೇವಿರಾಯನ ಕೊರ್ಪೇರು. ಐಕೋಸ್ಕರ ಮೂಜಿ ತೀ ಕಲ್ಪಾಲೆ ಪಾಪ ಭೀತಿ ದೈವ ಪ್ರೀತಿ ಸಂಘನೀತಿ. ಪಾಪದ ಕೆಲಸ ಮಲ್ಪಂಡ ಪೋಡಿಪು ಮಗ ಬೇತೆರೆಗಳ ಪೋಡಿತದ ಅಗತ್ಯ. ದೈವ ಪ್ರೀತಿ ದೇವರನ್ನು ಪ್ರೀತಿಡು ನಂಬಲ ಪೋಡಿತು ನಂಬನಕ್ಲಿಗೆ ದೇವರ ತಿಕ್ಕದಿಜೇರು. ಸಂಘ ನೀತಿ ನಮ್ಮ ಮಾತೆಲ್ಲ ಒಂಜೇ ಪಣ್ಪುಣಂಚಿನ ನೀತಿ ಇದ್ದರೆ ಮಾತ್ರ ನೀನು ಮಾನವ ಜಾತಿ, ಇಲ್ಲದಿದ್ದರೆ ಹುಚ್ಚು ಕೋತಿ. ಐಕೆ ನನ್ನತ ಜೋಕ್ಲಿಗೆ ಸಂಸ್ಕಾರ ಬಣ್ಣ ಒಂತೆ ಇಂಚಿದ ಸೈಡ್ ಕಲ್ಪಾಜಿಂದಾಂಡ ಸಮಾಜ ಬೂಕುಡು ಓದದ ಜೋಕ್ಲು ಎಂಚಿನ ಸಂಸ್ಕಾರ ಕಲ್ಪರಾಪುಂಡು. ಬ್ರಿಟಿಷರು ನಮ್ಮನ್ನು ಆಳಿದರು, ಮೊಘಲರು ನಮ್ಮನ್ನು ಆಳಿದರು, ಕುಶಾನರು ನಮ್ಮನ್ನು ಆಳಿದರು, ಅವರು ನಮ್ಮನ್ನು ಆಳಿದರು, ನಾವು ಅವರು ನಮ್ಮನ್ನು ಆಳಿದ್ದು, ನಾವು ಅವರನ್ನು ಇಟ್ಕೊಂಡು ನೇಳಿದ್ದು, ಕೊನೆಗೆ ಕೆಳಗೆ ತಾಳಿದ್ದು. ಇದನ್ನ ಟಾಯ್ನ ಆತೆತ್ತ. ಒಂದನೇ ಪುಳಕೇಸಿ ನಮ್ಮಲ್ಲಿ ದಂಡೆತ್ತಿ ಬಂದ, ಎರಡನೇ ಪುಳಕೇಸಿ ಕುಂಡೆತ್ತಿ ಹೋದ. ನಮ್ಮ ಬಲ್ತಿನೇ ಜೋಕುಳ್ಳ ಕಲ್ಪಾಯಿನ ಅತ್ತಂದೆ ನನ್ನಾಂಡಲ ಅಂತ ಎದುರಿಸೋದು ಉಂತಲೇ ಮಗ ಅಂದ ನಮ್ಮ ಕಲ್ಪಾಯಿಜಿಂದ ಸ್ವಾಭಿಮಾನೋಡು ಬದುಕೋಡೊಂದು ಕಲ್ಪಾಯಿಜಿಂದ ಅಂಡ ಪೊಕ್ಕಡೆ ಜಿಂದ ಇಂದು ಒಂಜಿ 4 ಮಾರ್ಕ್ ತಿಕ್ಕಿ ಬೆಟ್ಟಿಗೆ ನಮ್ಮ ಜೋಕಲ್ನ ವಿದ್ಯಾಭ್ಯಾಸ ಆನಂದಗೆರೆತನ ನಮ್ಮ ಭ್ರಮೆ ಬಂದುಲೆವು. ಐಕ್ ಕಾಮನ್ ಸೆನ್ಸ್ ಬೋರ್ಡು ಜೀವನದ ಎ ಬಿ ಸಿ ಡಿ ಕಲ್ಪಾವು. ಜೀವನದ ಎ ಬಿ ಸಿ ಡಿ ಎಂಚಿನ ರಡ್ನೇ ಅಕ್ಷರ ಎಂಚಿನ ಇಂಗ್ಲೀಷ್ ಮಾತೆರಗಲ ಗೊತ್ತು. ನಮ್ಮ ಈತ ಜೋಕ್ಲೆ ಕಲ್ಪ ಬತ್ತ ಸುರೂಕ ಐನೊಂಜಿ ಕಲ್ಪವಾಗಿ ರಡ್ನೇ ಅಕ್ಷರ ಓ ಮಗ ಬಿ ಬಿ ಪಂಡ ಬರ್ತ್ ಪುಟದ ಆತನಿಕ್ ನಾಲ್ನೇ ಅಕ್ಷರ ಓ ಗೊತ್ತುಂಡ? ಡಿ. ಡಿ ಪಂಡ ಡೆತ್, ಸಯ್ಯರ ಉಂಡು. ನಡುಟುದಾಯ್ತ ಸಿ ದೀತೇರು ಪಂಡ ಚೂಸ್ ಮಲ್ಪು ನಿನ್ನ ಲೈಫುನು. ಎಡ್ಡೆ ಆವಡಂದಾಂಡ ಎಡ್ಡೆ ಆಲ, ಹಾಲ ಆವಡಂದಾಂಡ ಹಾಳಾಲ. ಚೂಸ್ ಮಲ್ಪುನಂಜಿ ಜವಾಬ್ದಾರಿನ ನಂಗೆ ಕೊರ್ತೇರು ದೇವೇರು. ಐಕೆ ನಡುಟು ಸಿ ಉಂಡು ಮಗ ಅಂದ ಕಲ್ತು ಆತನಕ್ಕೆ ಎಡ್ಡೆ ಚೂಸ್ ಮಲ್ಪುವೇರು. ಒಂದು ಪೊಕ್ಕಡೆಜಿಂದ ನಮ್ಮ ಕೆಲವು ಸರ್ತಿ ಕಲ್ಪನಾಗಣೆ ಬಂಗಾಂಡ ಜೋಕುಲು ಎಲ್ಲಿಯ ಪ್ರಾಯದಾತ ಪಾಪ ಇಂಚದೆ ತೊಂದು ಬಂದು ಗೊತ್ತಿಜ್ಜಿ. ಒಂದು ಶಾಲೆಡ್ ಸ್ಕೂಲ್ ಡೇ ಒಂದಿತ್ತು ನಿಗೆ. ಸ್ಕೂಲ್ ಡೇ ಒಂದು ಪುಣಕ ಒಂಜಿ ಮಾಸ್ಟ್ರು ಬೇರೆ ಊರ್ದ ಕೈತಲ್ದಾರ ಬರ್ತದೆ, ಚಾಕ್ಲೇಟ್ದ ಡಬ್ಬಿ ದಿಯೇರು. ಚಾಕ್ಲೇಟ್ದ ಡಬ್ಬಿ ದಿದ್ದು ಬಂಡೇರು, ಎನ್ನ ಲೆಕ್ಕೊಡು ಚಾಕ್ಲೇಟ್ ಕೊರ್ಲಿ ಆಯ್ತಾಕ ಕೈತಲ್ದ ಇಲ್ಲಾರ್ದಾರ ಇನ್ನು ತುಯ್ಯೇರು. ಆರೆಗ್ಲ ಅಂಬೇರೆಗ್ಲ ಸರಿ ಇಚ್ಚಿ ನನ್ನ ಅಂಬೇನ ಪುದಾರ ಮೈಕಾಡ್ ಪಣ್ ಪೇರು ಬಂಡೇರು. ಎನ್ನ ಪುದಾರ್ಲ ಪನೋಡು ಆರು ಆ್ಯಪಲ್ ಬತ್ತೊಂದು ಒತ್ತೀರು. ಎನ್ನ ಚಾಕ್ಲೇಟ್ ಅತ್ತ ಎನ್ನ ಪುದಾರ್ ನಾಲ್ ಸರ್ತಿ ಪಂಡ್ಲೆ ಮಲ್ಲ ಆ್ಯಪಲ್ ಕೊರ್ತೇನೆ. ಟೀಚರ್ ಆ್ಯಪಲ್ ದಿಯೇರು, ಬೋರ್ಡ್ ಬರೆದು ಬಾಡೀರು. ಪಾಪ ಆರೆಗೆ ಮೇಕಪ್ ಮಲ್ಪರಜ್ಜ ಅವಳು. ಬೋರ್ಡ್ ಬರೆದು ಬಾಡೀರು, ಆ್ಯಪಲ್ ಒಂದೊಂದೇ ತೆಗೆದುಕೊಳ್ಳಿ, ಸತ್ಯನಾರಾಯಣ ನೋಡುತ್ತಿದ್ದಾನೆ. ಆ್ಯಪಲ್ ಒಂದೊಂದೇ ತೆಗೆದುಕೊಳ್ಳಿ, ಸತ್ಯನಾರಾಯಣ ನೋಡುತ್ತಿದ್ದಾನೆ. ಪೋಡ್ತಿದ್ದು ಜೋಕುಲು ಒಂಜೊಂಜೆ ತೋನಡು. ಒರಿ ಚಾಕು ಬತ್ತೊಂದು ಬತ್ತು ಚಾಕ್ಲೇಟ್ದಾಗ ಆಯ್ತಲ್ಲ ಬರೆದು ಬಾಡಲಿಕ್ಕೆ, ಚಾಕ್ಲೇಟ್ ಎಷ್ಟು ಬೇಕಾದರೂ ತೆಗೆದುಕೊಳ್ಳಿ, ಸತ್ಯನಾರಾಯಣ ಆ್ಯಪಲ್ ನೋಡುತ್ತಿದ್ದಾನೆ. ಆ ತಿಂದು ಕಲ್ಪನಾಗನೇನಮ್ಮ ಐಕೆ ಎಲ್ಲಿಯ ಬಾಲ್ಯ ಪ್ರಾಯಡು ಕಲ್ಪಾವಡು. ಬಾಲ್ಯ ಪ್ರಾಯಡು ಬತ್ತಜಿ ಎಲ್ಲಿಯ ದೈಕ ಮದೆಗಟ್ಟುನತ್ತಂದೆ ನಮ್ಮ ಇತ್ತೆ ಮಲ್ಲ ಮರ ಏನಿಡ್ದಕ್ಕ ಮದೆಗಟ್ಟೆರ ಬಿದಾಡ್ದ. ಶಾಲೆಡೊಂಜಿ ದಿಕ್ಕಣಂಚಿನ ಮಾರ್ಕ್ ಮಾರ್ಕ್ ದೆಚ್ಚ ಕಾಮನ್ ಸೆನ್ಸ್ 10ನೇ ಕ್ಲಾಸ್ದ ಜೋಕ್ಲಿಗೆ ಬತ್ತ ಟೀಚರ್ ನೆರಿಯರಿಗೆ ಭಾಷೆ ಕೆಟ್ಟವರೇ. ಕಳೆದ 5 ವರ್ಷದಿಂದ ನೋಡಿದ್ದೀರ ನೀವು ಕ್ವಶನ್ ಪೇಪರ್. ಪ್ರತಿ ವರ್ಷ ಕನ್ನಡದಲ್ಲಿ ಪ್ರಬಂಧ ಬರೋದು ಯಾವುದು? ತೆಂಗಿನ ಮರ. ತೆಂಗಿನ ಮರವನ್ನು ಬಾಯ್ಪಾಠ ಮಾಡಿ ಕತ್ತೆಗಳೇ, ನಾಳೆ 5 ಮಾರ್ಕ್ ಆದರೂ ಸಿಗ್ತದೆ ವಂಡಿ. ಜೋಕುಲಾಣಿ ಚೀಲದೀನೆ ಥಾರದ ಮುದೇಲಿಗೆ ಹೋಯಿ ಮುದೆಲೆಡು ಶುರು ಮಲ್ತ ಚಪ್ಪರಂಗೆ ಚೆಂಡೇಲು ಬೊಂಡ ಬಣ್ಣಂಗಾಗಿ ಮೈಕುಸುಡಿ ಚೀಂಕ್ರು ಪೂರ ಬರೆದು ಬಾಯ್ಪಾಠ ಕಲ್ತದ್ದು. ಮರಣದಾನಿ ಪರೀಕ್ಷೆಗೆ ಫೋನಾಗಣೆ ಕೈವಾಸೆ ಅಲ್ಪುಣಿ ತೆಂಗಿನಕಾಯಿ ಪೂರ ಕುಲ್ಲುದು ಪರೀಕ್ಷೆದ ಕ್ವಶನ್ ಪೇಪರ್ ತಿಕ್ಕದು ಬುಡುಪಾತು ಪೇರು ಕುದುರೆದ ಬಗ್ಗೆ ಬೈ ಪೂರ ಬ್ಯಾಚ್ ಕೈ ಬಾಸೆ ಅಲ್ಪೇರು ಶುರು ಮಲ್ತಿರು. ಪೂರ ಮಿತ್ತುದು ಒಂದು ಇಪ್ಪುಣಕ ಒರಿ ಬರೆ ಒಂದುಲ್ಲೆಗೆ ಭಾರಿ ಸೋಕುಡಿ ಆಯ ಬರೇನೇ ಐತಿ. ಕುದುರೆ ಒಂದು 4 ಕಾಲಿನ ಪ್ರಾಣಿ. ಕುದುರೆ ಅತ್ಯಂತ ವೇಗವಾಗಿ ಓಡುವ ಪ್ರಾಣಿ. ಕುದುರೆಯನ್ನು ಗಾಡಿಗೆ ಕಟ್ಟಿ ಓಡಿಸುತ್ತಾರೆ. ಕುದುರೆಯ ರೇಸ್ ಮಾಡ್ತಾರೆ. ಕುದುರೆ ಹುರುಳಿ ತಿಂತಾರೆ. ಕುದುರೆ ಕಂಡಾಬಟ್ಟೆ ಓಡಿದರೆ ತೆಂಗಿನ ಮರಕ್ಕೆ ಕಟ್ಟಿ. ತೆಂಗಿನ ಮರ ಎಂದರೆ ಶುರು ಮಾಡ್ತೀವಿ ಚಿಂಕ್ರು ಚಿಪ್ಪಿ ಚೆಪ್ಪು ಬಚ್ಚಂಗಾಯಿ ಪೂರ ಶುರು ಮಾಡ್ತೀವಿ. ನನತ ಜೋಕ್ಲಿಗೆ ಬೋಟನೆ ಬದುಕುನ ಶಿಕ್ಷಣ ನಮ್ಮ ಕಲ್ಪ ಒಂದಿಜ್ಜ ಬಂದುಲೆ ಐಕವೇ ಎಂಕ್ಲ ಅಪ್ಪೆಮ್ಮೆ ಆಜಿ ವರ್ಷ ಮುಟ್ಟ ಮಂಡೆ ಬೆಚ್ಚ ಕೊರದಿಜ್ಜಾಂಡ್. ಇತ್ತೆ ಎಂಕ್ಲೆಗ್ ಫಸ್ಟ್ದ ಪಾಠ ಇತ್ತನ್ನೇ ಅಗಸ ಅಗಸ ಬಂಡ ಮಲ್ತಿನ ಅರ್ಧಿಯರ ಬತ್ತನೆ ಆಟ ಮೂಲು ಗೊಬ್ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡುದು. ಇತ್ತೆ ಮೂಜಾರ ವರ್ಷೋಡೆ ನಂಗೆ ಅಮಸರಾತ ಅವಳ ಏನೆಲ್ಲ ಶುರು ಮಲ್ತಿದ್ದೀರ ಪುಣ್ಯೋಡು ಆನ್ಲೈನ್ ಹೆಜ್ಜೆನ ನನ್ನ ಶುರು ಮಲ್ಪಿರೋದಿಲ್ಲ. ಅದು ಮಗು ಹೊಟ್ಟೆಯಲ್ಲಿರುವಾಗಲೇ ಬಯಕೆ ಆದ ಮೇಲೆ ನಾವು ಆನ್ಲೈನ್ ಸ್ಟಾರ್ಟ್ ಮಾಡ್ತೇವೆ. ಅಮ್ಮ ಏನು ಮೊಬೈಲ್ ಮೇಲೆ ಇಟ್ಟು ಬ್ಲೂಟೂತ್ ಓಪನ್ ಮಾಡಿದರೆ ಸಾಕು. ಮತ್ತು ಮಗು ಹುಟ್ಟುವಾಗಲೇ ಟ್ವಿಂಕಲ್ ಟ್ವಿಂಕಲ್ ಲಿಟ್ಲ್ ಸ್ಟಾರ್ ಹೇಳಿಕೊಂಡೇ ಹುಟ್ಟುದು ಬಂದ ನಮ್ಮ ಮನದನಿ ಗೊತ್ತು ಬೀಸ್ಗಟ್ಟಬ. ಬೇಗ ಬೇಗ ಕಲ್ಪೋಡು, ಬೇಗ ಬೇಗ ಮಾರ್ಕ್ ದೆಪ್ಪೋಡು, ಬೇಗ ಬೇಗ ಮದ್ಮೆ ಆವಡು, ಬೇಗ ಬೇಗ ಡೈವರ್ಸ್ ಆವಡು, ಬೇಗ ಬೇಗ ಸೈಯೋಡು. ಐಕ್ಯತೆ ಬಣಂದುಲ್ಲೇರು ನಿಖಲ ಧರ್ಮನ ಬೂಕುಡು ನಾಡೊಡ್ಚಿ, ದೇವಸ್ಥಾನದ ನಾಡೊಡ್ಚಿ, ಓಳ್ಳ ನಾಡೊಡ್ಚಿ, ಧರ್ಮನ ನಿಖಲ ಕುಟುಂಬದ ನಾಡ್ಲಿ. ಇನಿ ಕುಟುಂಬ ಧರ್ಮ ಇಜ್ಜಂದೇನೆ ಸಮಸ್ಯೆ ಏನೇ ಬಂದುಲೆ. ಕೌಟುಂಬಿಕ ಧರ್ಮ ಉಂಡು, ಕೌಟುಂಬಿಕ ಧರ್ಮ ಇತ್ತಂದ್ರೆ ಈತ ವೃದ್ಧಾಶ್ರಮ ಈತ ಅಪ್ಪ ಅಮ್ಮ ಇಪ್ಪಡ ದುಂಬೊಂಜಿ ಕಾಲ ಎತ್ತನೆಂಚಿನ ಮರ್ಮಯ ಬತ್ತದ ಮಗಳೇನು ಮದ್ಮೆ ಆದಲೆ ತಂದು ಪೋಪುನ ಕಾಲ ಎತ್ತಂಡು ಇತ್ತ ಓಡೆಗೆ ಎತ್ತದನ್ನು ಬಂಡ ಮರ್ಮಲ್ ಬತ್ತದ ಮಗನ್ಲಲ್ಲಿ ಎತ್ತಂದು ಪೋಪುನ ಕಾಲ ಇದ್ದುಂಡು. ಲಾಸ್ಟಿಗೆ ಅಪ್ಪ ಅಮ್ಮಗ ದಾಲಜ್ಜಿ ಐಕೆ ಕೆಲವು ಬಂಗನು ನಮ್ಮ ಒಯ್ತೊನ್ನೆ ಮೂಳಿತ್ತೆ ಕಡ್ಲೆದ ಕಜ್ಬು ಪೂರ ಇತ್ತಿಂದಂಡ ಗ್ಯಾಸ್ಟ್ರಿಕ್ ಇತ್ತಿನಾಗಲು ಒಂತೆ ತಿನ್ನೋಡು. ಒಂದು ಪೊರ್ಲು ಕಡಲೆಲ್ಲ ಮಣಲ್ಲ ತಿಂದುದು ಮಣದಾನಿ ಬಂಜಿ ಎರ್ಕು ನಡೆದು ಬೊಕ್ಕ ಸ್ವಾಮಿ ಸತ್ಯನಾರಾಯಣ ದೇವರೇ ವಾ ಜನ್ಮಡು ಮಲ್ತನ ಪಾಪ ಗಿನ್ನ ಬಂಜಿ ಎರ್ಕದು ಬಂಡ ಸತ್ಯನಾರಾಯಣ ದೇವರು ಬತ್ತು ಪಂಪುಡು ಗಾಳಿ ವಾಡ್ನೆಲ್ಲ ನಮ್ಮ ತಿನ್ನಾಗ ಜಾಗ್ರತೆ ಅಂತ. ಐಕೆ ದೇವರ ಭಂಗ ಕೊರಪೇರತ್ತು ದೇವರನ ಸ್ವರೂಪ ಅಂಚಿನ ದೇವರೆಂದು ಪ್ರೇಮ ಸ್ವರೂಪ ಪ್ರೀತಿ ಮಾತೆ ನಂದಾದೀಪ ದೇವರೆಂದು ಪ್ರೇಮ ಸ್ವರೂಪ ಪ್ರೀತಿ ಮಾತೆ ನಂದಾದೀಪ ಅರಿತು ಬಾಳಲು ಜನ್ಮ ಸಾರ್ಥಕ ಮನೆಯೇ ಮಂತ್ರಾಲಯ ಮನಸ್ಸೇ ದೇವಾಲಯ. ಸುರುಕು ಮನಸ್ಸು ಸರಿ ಮಲ್ತೊನ್ಲೆ, ಕುಟುಂಬನ ಸರಿ ಮಲ್ತೊನ್ಲೆ. ಐಕೋಸ್ಕರ ಕೌಟುಂಬಿಕ ಧರ್ಮನ ಸುರುಕು ಜೋಕ್ಲೆ ಕಾ ಪಾಲನೆ ಮಲ್ಪರ ಕಲ್ಪಾಡುಂದಾಂಡ ಈ ಶಾಲೆಡಿತ್ತಿನ ನಾಲ್ ಬೂಕುಲೆಡ್ ಆಪುಜಿ. ಇನಿ ಮೂಜಾರು ವರ್ಷಡೆ ಸುಳ್ಳು ಸುಳ್ಳುದನ್ನೇ ಪದ್ಯಲು. Johnny Johnny yes papa, eating sugar no papa, telling lies no papa, open your mouth hey hey hey. ಶಾಲೆಡ್ದ teacher phone ತೆರಿಗೆ ಅಮ್ಮೇರಿಗೆ, ಇರ್ ನಮಗೆ ಶಾಲೆಡ್ ಕಣ್ಣ ಮಟ್ಟೆ ಪೆನ್ ಗಂಡು ಬೇಂದು ಎತ್ತ ಪಣ್ ಪೇನ ಎಲ್ಲರದೊಕ ಪೆನ್ ಕಂಡು ಜೇಂಟೇರು ಫೋನ್ ದಿಯೇರು ಮಗನಲ್ಲಿ ಬಲ ಮೆಚ್ಚಿ ಶಾಲೆಡ್ ಪೆನ್ ಕಂಡು ಬಾಣ ಕಂಡಬಟ್ಟೆ ಪೆನ್ ಕಂಡ ಬೇಕಪ್ಪಲ್ಲ ದಾಯಂಬೆ ಶಾಲೆಡ್ ಪೆನ್ ಕಂಡು ಬಾ ಯಾನ್ ಕೇಣಂದಾಂಡ ಆಫೀಸ್ ಹಿಡಿದು ಕೊಣದು ಕೊರ್ಪು ಜನಿಕ್ ಮಗಕ್ಕೆ ಗೊತ್ತಾಂಡ ಅಮ್ಮೆ ಆಫೀಸ್ ಹಿಡು ಕಂಡುನೆ ಯಾನು ಶಾಲೆಡ್ ಕಂಡುನೆ ಸಂಸ್ಕಾರ ಕೊರ್ಪು ನಕ್ಲೇರು ಸಂಸ್ಕಾರ ಕೊರಡು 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 ಪಣೊಂದುಲ್ಲತ್ತ ಬಂದುಲೆ ನಮ್ಮ ಜೋಕ್ಲೆಗ್ ಸಂಸ್ಕಾರ ಕೊರ್ಪುನಕ್ಲೇರು. ಐಕೋಸ್ಕರ ಪಣ್ಪುಣಿ ನನತ ಜೋಕ್ಲೆಗ್ ಬೋಡಾಯನೆ ಜೀವನ ಶಿಕ್ಷಣ ಜೀವನ ಶಿಕ್ಷಣ ಇಜ್ಜಿಂದಾಂಡ ಪ್ರಯೋಜನ ಇಜ್ಜಿ. ಐಕ್ ನಮ್ಮ ಪುಟ್ಟದ ಆತನು ಒಂಜಿ ದಿನ ಪೋಯಾರುಂಡು ನಂಗೆ ಪುಟ್ಟಿ ಬೆಟ್ಟಗೆ ಈ ಕುಟುಂಬದ ಸಂಬಂಧಗಳು ಪೂರ ಶುರು ಆಪುಂಡು. ಚಿಕ್ಕಪ್ಪ ದೊಡ್ಡಪ್ಪ ಆಕಲು ಮಾಮಿ ಮರ್ಮಲು ಅವು ಒಂದು ಪೂರ ಶುರು ಆಪುಂಡು. ಎಲ್ಲಂಜಿ ನಮ್ಮನ್ನು ಪೋನಗಲ ದೇವೇರು ಒರಿಯನೇ ಲೆಪ್ಪುನಿ ಆಲೋಚನೆ ಮಲ್ಪಲೆ ನಿಕ್ಲು ಏರ್ಲ ಬರ್ಪುಜೇರು ಮೂಲಿಪ್ಪುನಗ ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಕುಟುಂಬ ಪಂಚಾಯತ್ ಮೆಂಬರ್ ಅವು ಒಂದು M L A M P ಪೂರ ಒಳ್ಳೇರು. ಎಲ್ಲಂಜಿ ಮಿತ್ತು ಪೋನಾಗ ಒರಿ ಏಪುಣಿ ಮಗಳು ಬರುವಳು ಮನೆಯವರೆಗೆ, ಮಗಳು ಇಲ್ಲಲೇ ಬುಳ್ತೊಂದಿಪ್ಪು ಅವಳಿಗೆ, ಬಂಧುಗಳು ಬರುವರು ಬೀದಿವರೆಗೆ, ಬಂಧುಲು ಮಾರ್ಗೋಡೆ ಬರ್ಪೇರು ಪುಣಗೊಣನಾಗ, ಮಗನು ಬರುವನು ಮಸಣದವರೆಗೆ, I ಸೂಗರ್ರ ಬರ್ಪಿ ಕಡೆಗೆ ನೀನು ಒಂಟಿಚ್ಚಿತೆಗೆ ಮಿತ್ತು ದೇವರ ಲೆತ್ತದ ರಿಪೋರ್ಟ್ ಕೇನ್ನಾಗ ಒರಿಯರನೇ ಕೆ ನಾರೇ ಗೊತ್ತುಂಟು. ಬಾಕಿ ದಾಖಲೆ ಲೆತ್ತೊಂಬರ್ರ ಬಂಡ ದಾಂಡ ಎಮ್ ಎಲ್ ಎ ನಕ್ಲು ಪೂರ ಮೂಳೆ ಇಪ್ಪಾಯರು ಒಂಜಿ ದಿನಲ್ಲ ಪೂರ ಅವಳೆ ಇಪ್ಪಿರು ಪ್ರತಿಯೊರಿಯಾಗಲ ಶಿಫಾರಸು ಪತ್ರ ಕುರುಡತ್ತ ಆತನಗ ದೇವರು ಬನಡು ಭಾರತನ ವಿಶ್ವಗುರುಂದು ಲೆತ್ತನ ಉದ್ದೇಶ ಎಂಚಿನಂದೇ ನಂಗೆ ಗೊತ್ತಿಪಡು ಜೋಕ್ಲೆಗೆ ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇತ್ತಿನ ದೇಶ ಉಂಡುಂದಾಂಡ ಬಂದುಲೆ ಅವು ನಮ್ಮ ಪುಣ್ಯ ಭೂಮಿ ಭಾರತ. ಪ್ರಕೃತಿಡು ದೇವರನ ದೂಪಣಂಚಿನ ದೇಶ ಇತ್ತಿಂದಾಂಡ ಅವು ನಮ್ಮ ಪುಣ್ಯ ಭೂಮಿ ಭಾರತ. ಒಂಜಿ ವೇಳೆ ಮೂಲ ಅಶ್ವತ್ಥ ವೃಕ್ಷ ಮಾತ್ರ ಇತ್ತಿನ ಎಂದು ಬಂಡೀರು ತಾಯೇ ಒಂಜಿ ಮರ ವಿದೇಶದಾಗ್ಲಿ tree that is only a tree. ಎಂಕಲ್ ಪಂಡ್ಪುಣಿಂಚಿನ ಮೂಲತೋ ಬ್ರಹ್ಮರೂಪಾಯ ಮರತ್ತ ಬುದೇಲ್ಡ್ ಬ್ರಹ್ಮದೇವಿರುಳ್ಳೇರು ಮಗ ಬಾಲೆ ಗುಸಾರಿಜಿಂದ ಬೇರುನು ತರೆದು ನಕ್ಕಾಲೆ ಬ್ರಹ್ಮದೇವರು ಮರದ ದೀತೆ ರೈಟ್ ಮಧ್ಯತೋ ವಿಷ್ಣು ರೂಪಿಣಿ ಮರತ್ತ ಮಧ್ಯಡು ವಿಷ್ಣು ದೇವರುಳ್ಳೇರಿಗೆ ಪಾಲನೆ ಕರ್ತ ಜವಾಬ್ದಾರಿ ವಿಷ್ಣುನ ಐಕ್ ಪಾಲದ ಕೆತ್ತೆದ ಕಸಾಯ ಬರಲೆ ಕೆತ್ತೆಡು ಮರದುಂಡು. ಅಗ್ರತೋ ಶಿವರೂಪಾಯ ಮರತ ಕೊಡಿಟಿ ಈಶ್ವರ ಪುಣೆ ದೇಪಂಡ ಹಿರೇ ಪುಣೆ ಅವಳು ಹಿರೇನೇ ಬಿಡುಗಡೆ ಮಲ್ಪುಣೆ ಆಮ್ಲಜನಕನ್ ಅಲ್ಲಿ ಶಿವ ಇದ್ರೆ ಇದು ಜೀವ, ಶಿವ ಹೋದ ಮೇಲೆ ಇದು ಶವ, ಶವ ಆಗುದ್ರ ಮೊದಲು ದೇವರನ್ನು ವಶ ಮಾಡಿಕೋ. ಐಕೊಂಜಿ ಮರಟ್ಟು ಸಮೇತ ದೇವರನ್ನು ತೂಪುಣಂಚಿನ ದೇಶ ನಮ್ಮ ಐಕ್ ಭಾರತನ ವಿಶ್ವಗುರುಂದಲೆತ್ತೇರು ಎಲ್ಲಾಂಜಿ ನಮ್ಮ ಮಿತ್ತು ಪೋಯ್ ನಡ್ಬೇಕ ದೇವರ ಕೇಳುನೆ ಓ ಟಿ ಪಿ ಕೇಳು ಜೇರು ಆಧಾರ್ ಕಾರ್ಡ್ ಕೇಳು ಜೇರು ಜಾತಿ ಪ್ರಮಾಣ ಪತ್ರ ಇಜ್ಜಿ ಏನು ಕೊಟ್ಟು ಬಂದಿದ್ದಿ ಏನು ಬಿಟ್ಟು ಬಂದಿದ್ದಿ ಇಂದಿಗೇನು ಬೇರಿಗೆ ಚಿತ್ರಗುಪ್ತರ್ನ ರಿಪೋರ್ಟ್ ಆತನಗ ಆರ ಪನೋಡು ನಿಕ್ಕೆಡ್ಡೆ ಊರು ಶಾಸ್ತಾರ ಬಳಗಡೆ ನೀನನ್ನೊಂಜಿ ಮೆಂಬರ್ ಮಲ್ತಿತ್ತೆ ಮಗ ಮಹಿಳಾ ಸಮಿತಿ ಇಡ್ಲೈತೆ ಎಡ್ಡೆ ಬೇಲೆ ಮಲ್ತು ಬತ್ತ ಬಾಲ್ಯಡ್ ಎಡ್ಡೆ ರೀತಿ ಅಪ್ಪೆ ಮಣ್ಣು ಸೂವಂಡ ಪೆದಂಬು ಪಾತೆರ್ಜ ಜವನಾಟಿಕೆ ಎಡ್ಡೆ ರೀತಿ ನಿನ್ನ ಜವನಾಟಿಕೆ ನೊಂದು ಮಲ್ತ ಅಪ್ಪೆ ಅಮ್ಮ ಗೆಡ್ಡೆ ಮಗಯಾಯ ಮಾಮಿ ಸಮ್ಮಾಳ ಗೆಡ್ಡೆ ಮರ್ಮಲಾಯ ಅಪ್ಪೆ ಅಮ್ಮನ ಕಡೆ ಮುಟ್ಟ ಪೊರ್ಲುಡೆ ತೂವಂಡ ನಿಕ್ ನನತ ಜನ್ಮ ಉಂಡುಂದಾಂಡ ಐಡ್ದಲ ಎಡ್ಡೆ ಇಲ್ಲಲೆ ನಿಕ್ ಜನ್ಮ ಕೊರಪೆ ಅಂದ ಆರಲ್ ಪಡೆದು ಸರ್ಟಿಫಿಕೇಟ್ ಕೊರಡತ್ತಂದೆ ಲಗಡಿದೆತ್ತು ಮಗ ಮಗ ನಿಕ್ಕೊಂಜಿ ನರಮಣ್ಯನ ಜನ್ಮ ಕೊರದಿತ್ತೆ ಎಲ್ಲಿ ಪುಣಗಣೆ ಅಪ್ಪೆ ಅಮ್ಮನ ಪೆದಂಬು ಬಾತೇರಿಯ ಮಲ್ಲ ನಡೆದೊಕ್ಕ ಅಪ್ಪೆ ಅಮ್ಮಗ್ ಮದ್ಮೆ ಆಯಿ ನಡೆದಬಕ್ಕ ಅಪ್ಪೆ ಅಮ್ಮನ ಬುಡಿಯ ಬೊಡಿದಿನ ಪಿರವಡೆ ಪೋಯ ಆಂಡ್ ಮದ್ಮೆ ಆದ್ರೆ ನನೊಂಜಿ ಇಲ್ಲಡೆ ಪೋಯ ಮಾಮಿ ಸಮ್ಮಲನ ಇಲ್ಲಾರ್ದು ಬಿದಾಯಿ ಪಾಡ್ಯ ಜೀವ ಪುಣಕ ಅಪ್ಪೆ ಅಮ್ಮ ಗೊಂಜಿ ಮಾತ್ರೆ ಕೊರದು ಕೊಣೆ ಜಿನಿಕ್ ಸೈತ್ ನಡೆದು ಬಕ್ಕ ತೊಟ್ಟೆಡ ದಿಂಜಾದು ಮಾಲ್ಪುರಿ ಹೋಳಿಗೆ ಸಾಟು ಪುರ ದಿಂಜಾದು ಕೊರಿಯ ಇಂಚಿನೆಕ್ ನಾಯಿಗಿದ್ದೀನಿ ಯಾರನ್ನ ಕಲ್ಪವೇ ನಿಕ್ಕ ಬಂಡದು ನನ ಒಂಜಿ ಜನ್ಮಡು ಜನ್ಮ ಕೊರ್ನಗನೇ ದಾಯ್ತಾಂಡ್ಲ ಒಂಜಿ ಸಮಸ್ಯೆ ಕೊರದ್ದು ಅತದಾಂಡ ಬರಗಾಲ ಪ್ರದೇಶಡ ಓ ಸ್ಲಮ್ ದಂಚಿನ ಏರಿಯಾಡ ಜನ್ಮ ಕೊರದು ವಾ ಜನ್ಮಡು ಮಲ್ತನ ಪಾಪ ಅಂದ ಮಂಡೆ ಬೆಚ್ಚ ಮಲ್ಪು ನೆಡ್ದು ಇನಿ ಸತ್ಯನಾರಾಯಣ ಪೂಜೆ ಎಲ್ಲಂಜಿ ನಮ್ಮ ಸತ್ಯನಾರಾಯಣ ದೇವೇರಿ ಇನಿ ಪೂಜೆಡು ಮಾತ್ರ ತೂವಂದುಲ್ಲ ಎಲ್ಲಂಜಿ ನಿಜವಾದ ಅರ್ಣನ್ ತೂಯರ ಪೋಣಗ ನಂಗೆ ಗೊತ್ತಿಪೋಡಾಯಿನ ಸತ್ಯ ದೇವರ ಮನೆ ಇದು ಈ ಜಗವೆಲ್ಲ ಎಂಕ್ಲು ಬತ್ತನೆ ಬಾಡಿಗೆಗೆ ಬಂದುಲೆ ಬಾಡಿಗೆದಲ್ಲಿ ಕೊರ್ನಗಣೆ ಪಣ್ಪೇರು ಟ್ಯಾಪ ಹಾಳು ಮಲ್ಪೊಡ್ಚಿ ಆಣಿ ಹಾಕ್ಯರ ಬಲ್ಲಿ ಜೋಕುಲಿತ್ತಂಡ ಗೀಚ್ಯರ ಬಲ್ಲಿ ಫ್ಯಾನ್ ಹಾಳು ಮಲ್ಪೆರ ಬಲ್ಲಿ ನಮನ ದೇವರ ಕಡಪುಡ್ನಗಲ ಬಣ್ತೇರು ಬಾಲ್ಯನ ಹಾಳು ಮಲ್ತು ನೋಡ್ಚಿ, ಜವನಾಟಿಗೆನ ಹಾಳು ಮಲ್ತು ನೋಡ್ಚಿ, ಅಪ್ಪ ಅಮ್ಮನ ದೂರ ಮಲ್ಪೊಡ್ಚಿ, ಮಾಮಿ ಸಮ್ಮಲನ ಪೊರ್ಲುಡೆ ತೂಲ, ಕೌಟುಂಬಿಕ ದರ್ಪನ ಪಾಲನೆ ಮಲ್ಪು, ಇಜ್ಜಿಂದ ಬಾಡಿಗೆ ಹಿಡ್ದು ಲಕ್ಕಾಬೆ. ಐಕಿ ಎಂಕಲ್ ಬತ್ತನೆ ಬಾಡಿಗೆದೆಲ್ಲಡಿ ಎಲ್ಲಂಜಿ ಅರೆಗೂ ಉತ್ತರ ಸರಿಯಾದ ಕೊರಡುಂದಾಂಡ ಏಪ ಎಂಕ್ಲೇನ್ ಲೆತೋನ್ ಬೇರಂದು ಗೊತ್ತಿಜ್ಜಿ. ಇನಿ ಇತ್ತಿನ ನರಮಾಣಿ ಎಲ್ಲ ಇಜ್ಜಿ. ಒಂಜಿ ಸತ್ಯ ನಂಗೆ ಗೊತ್ತಿಪ್ಪೊಡು, ಸಂಸಾರಡು ದೇವರ ಮನೆ ಇದು, ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ. ಒಂಜಿ ಚಪ್ಪಾಲಡು ಪ್ರೋತ್ಸಾಹ ಕೊರು. ಒಂದು ಲೈಕೋಸ್ಕರ ನಮ್ಮ ಅಡ್ವರ್ಟೈಸ್ಮೆಂಟ್ ಜೀವನ ಪುಣೆ ಪೊಡ್ಚಿ, ಅಮಸರ ಮಲ್ಪೊಡ್ಚಿ. ಜೋಕ್ಲೆಗೆ ಮೂಜರೆ ವರ್ಷಡೆ ಒತ್ತಡ ಕೊರೊಡ್ಚಿ. 5 ವರ್ಷ ಮುಟ್ಟ ಮಾತ್ರ ಅತ್ಯಂತ ಮೋಕೆ ಮಲ್ಪುಲೆ. 5 ವರ್ಷ ಹೊಡೆದಕ್ಕ ಮಣ್ಣದ ಕರಮಲ್ಲ ಮಲ್ತ ಲೆಕ್ಕ ಮಲ್ಪುಲೆ. ಮಣ್ಣದ ಕರ ಮಲ್ಪುನಕ್ಲಿನ ತೂಲಿ ನಿಕ್ಲು ಒಂಜಿ ಕೈ ಉಳಾಯಿಡಿಪ್ಪುಂಡು, ಒಂಜಿ ಕೈ ಪಿದಾಡೆ ತಟೋ ಒಂದು ಇಪ್ಪುಂಡು. ಮೋಕೆದ ಕೈನೊಂತೆ ಉಳಾಯ್ದಿಲೆ ತಪ್ಪು ಮಲ್ಪುಣಕಂದು ತಪ್ಪು ಮಕಂದು ತಟದು ತಟದು ಕರ ಮಲ್ಪುಣಕ್ಲ ಎಂಚ ಶೇಪು ಕೊರ್ಪೆರ ಅಂಚ ಶೇಪು ಕೊರ್ಪುಣೆಕ್ ಸಂಸ್ಕಾರ ಪಣ್ಪುಣ ಪುದರ್. 1.5 ಸಾವಿರ ಮೀಟರ್ದ ರೇಸನ್ನು ಕಲ್ಪಾವಡ್ಚಿ. ಬೇಗ ಬೇಗ ಕಲ್ಪೊಡು, ಬೇಗ ಬೇಗ ಬೇಲೆ ತಿಕ್ಕೋಡು, ಬೇಗ ಬೇಗ ಮದ್ಮೆ ಆವಡು, ಬೇಗ ಬೇಗ ಡೈವರ್ಸ್ ಆವಡು, ಬೇಗ ಬೇಗ ಸೈಯೋಡು ಬೊಡ್ಚಿ. ಲಿಂಬೆ ಚಮಚ ಓಟ ಕಲ್ಪಾಲೆ. ಬಾಯಡಿ ಚಮಚ ದಿವನು, ಕೊಡಿಟು ಲಿಂಬೆ ದಿವನು ಮಗ. ಚಮಚ ಬಂಡ ನಿನ್ನ ಜೀವನದ ಸಾದಿ, ಲಿಂಬೆ ಬಂಡ ನಿನ್ನ ಅಪ್ಪಮ್ಮನಲ ನಿನ್ನ ಧರ್ಮದಲ ಮರ್ಯಾದಿ. ಅಪ್ಪಮ್ಮನಲ ಧರ್ಮದಲ ಮರ್ಯಾದೆ ತಿರ್ತು ಬೂರನ್ ಲೆಕ್ಕ ನಿನ್ನ ಜೀವನನೊಂಜಿ ನಡಪು ವಣ್ಪುಣಂಚಿನ ಲಿಂಬೆ ಚಮಚ ಓಟದ ಮೂಲಕ ಸಂಸ್ಕಾರ ಕಲ್ಪಾಂಡ ಮಾತ್ರ ಜೋಕ್ಲಿಗೆ ಬರುವತ್ತಂದೆ ಪೊಕ್ಕಡಿ ಜಿಂದಾಂಡ ಬಾಕಿದೇನು ಪೂರ ದಿಂಜಾದು ನುಮಲ್ ತಂಡ ಪ್ರಯೋಜನಜ್ಜಿ. ಐಕೋಸ್ಕರ ನನ್ನತ್ತ ಶಿಕ್ಷಣ ಪಣದಾಂಡ ಶಾಲೆದ ಬೇತೇನೆ. ಹಿರಿಯರಿಗೆ ಸಮಾಧಾನ ಸಿಗಲಿಕ್ಕೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಲಿಕ್ಕೆ ಜೋಗುಳ. ಜನನಿ ತಾನೇ ಮೊದಲ ಗುರು. ಅಪ್ಪೆಲೆಗೆ ಸಂಸ್ಕಾರ ಕೊರ್ಪುಣಂಚಿನ ಮಲ್ಲ ಜವಾಬ್ದಾರಿ ಮಾತೃ ದೇವೋಭವ ಫಸ್ಟ್ ಪ್ರೈಸ್ ದಯ ಕೊರ್ನೆ ಅಂದ್ ಪಂಡ ಸಂಸ್ಕಾರ ದಿಂಜಾವಣೆ ಜೋಗುಳದ ಮೂಲಕ. ತುಳಸಿದ ಕಟ್ಟೆಗೆ ಸುತ್ತದು ಮುತ್ತೈಸಿ ನಿನೆದೀದು ಬತ್ತಲು ಕೈ ಮುಗಿದು, புலி ಪುನ ಬಾಲೆನ್ ಮುಪ್ಪಾದು ಮಾನಾದು ತೊಟ್ಟಿಲಿಡೊಚ್ಚಲು ಜೋ ಪಂಡುದು, ಜೋ ಜೋ ಬಾಲೆ ಜೋ ಜೋ, ಜೋ ಜೋ ಬಂಗಾರು ಜೋ ಜೋ. ಎಡ್ಡೆ ಶಬ್ದಕ್ಕೆ ಎನ್ಪಾಲೆ ಪುಟ್ಟಿ ಬೆಟ್ಟಿಗೆ ನಮ್ಮ ಮಾತಿರಲ್ಲ. ಎಡ್ಡೆ ಶಬ್ದಕ್ಕೆ ಎನ್ನುಲ್ಲ ನಾನಾಂಡ್ಲ ಬೊಲ್ಪುಗುಲಕ್ಕದು ವಿಷ್ಣು ಸಹಸ್ರನಾಮ, ಲಲಿತಾ ಸಹಸ್ರನಾಮ, ಎಡ್ಡೆ ಸ್ತೋತ್ರలను ಆಯ್ನಾತಕ್ಕೆ ಏನ್ಪಾಲೆ. ಇಜ್ದಾಂಡ ಇನ್ನಿತ ಜೋಕುಲು ಎಲ್ಲಿ ಅಪ್ಪಣಕ ಕೇಳೋ ಶಬ್ದಲೇನು ತೂಳಿ. ನನ್ನೇ ನೋಡ್ತಾಳೆ, ಕದ್ದು ನೋಡ್ತಾಳೆ, ಬಿದ್ದೆ ಬೀಳ್ತಾಳೆ, ನನ್ನೇ ನೋಡ್ತಾಳೆ, ನನ್ನೇ ನೋಡ್ತಾಳೆ. ಅವು ಅಂಗನಾಡಿದ ಜೋಕುಲ ಶುರು ಮಾಡ್ತೈತೆ. ನನ್ನೇ ನೋಡ್ತಾಳೆ, ಕಜ್ಜೋ ಬಿತ್ತಾಳೆ. ಆಯ್ತಾ ಪರಿಸ್ಥಿತಿ ಬರೊಂದೊಂದು ಅಲ್ಪಡ್ದು ತತ್ತೊಂದಿಲ್ಲ. ಈ ಸಮಾಜ ವಿಜ್ಞಾನ ಪೂರ ಬಾಕಿದೇನು ಪೂರ ಬ್ರಿಟಿಷರು ಬಿತ್ತದು ಪೋಯಿನೆ. ನಮ್ಮ ಹಿರಿಯ ಕಲ್ಪನ ಸಂಸ್ಕಾರದ ಸಾಧಿಯೇ ಬೇತೆ. ಶಬ್ದ, ಸ್ಪರ್ಶ, ರೂಪ, ರಸಗಂಧ ಐನ ಐನೇನು ಮಾತ್ರ ಬಣ್ಣಿ. ಅದಕ್ಕೋಸ್ಕರ ಹಣದ ಹಿಂದೆ ಓಡಲಿಕ್ಕೆ ಮಕ್ಕಳನ್ನು ಕಳಿಸಬೇಡಿ, ಗುಣದ ಹಿಂದೆ ಓಡಲಿಕ್ಕೆ ಸ್ವಲ್ಪ ಕಳಿಸಿ ಮಕ್ಕಳನ್ನು. ಹಣದ ಹಿಂದೆ ಮಾತ್ರ ಬಲಿಪಾರ ಕಲ್ಪಣದಾಂಡ ಅಪ್ಪ ಅಮ್ಮನ ಆಶ್ರಮಕ್ಕೆ ಬಾಡ್ದು ಬೋಡೇನಾದ ದುಡ್ಡು ಕೊರಪ. ಕೋಟಿಗಟ್ಟಲೆ ಸಂಪಾದನೆ ಮಲ್ತೊಂದಿತ್ತನೇ ಇಲ್ಲಡೆ ವಿದೇಶ ಅಡಿತ್ತೆ. ಅಮ್ಮೇರು ಫೋನ್ ಮಲ್ತು ಬಂಡೇರಿಗೆ, ಅಪ್ಪಗೆ ಜೋರುಂಡು ಮಗ ವರ ಬತ್ತ ತೂದು ಬೋಪಣ ಅಂದು. ತೂದು ಬೋಯರ ಬರಪುಜಿ ಅಪ್ಪ ಏತು ಲಕ್ಷ ಬೋಡು ಬಂಡಿ, ಏತೋ ಲಕ್ಷ ಪಾಡಿ ಅಪ್ಪಗೆ ಮರ್ದು ಮಲ್ತೇರು. ಅಪ್ಪೆ ಬದುಕಿಜೇರು. ಒರಿಯ ಮಗೆ ಪುಣತ್ತ ಪುಣಕ ಸೂಗೋರಿಯರ ಬರ್ಪಣಗೆ ಎನ್ನಗ ಮಗೆ ಬಣ್ಪಕ್ಕೆ ದಾಯ ಬರುಡೆ ಅನ್ನ. ಶಾಲೆ ಹಿಡ್ದು ಬತ್ತದ ಉಳಾಯಿ ಬೊಗ್ಗೆರ ಗೊತ್ತಿಜ್ಜಿ. ನಿಖಲ್ ಬಣ್ಣಂಚಿನ ಬಾಜಿಯಲ್ಲಿ ಬರೆದು ಓದಿರ ಗುಲ್ಲು ಮೆರಿಟ್ ಇಡು ಸೀಟು ತಿಕ್ಕೋಡು ನಿಕ್ಕು ಎಡ್ಡೆ ಬೇಲೆ ಬೋಡಿ ಕೋಟಿಗಟ್ಟಲೆ ಸಂಪಾದನೆ ಮಲ್ಪೊಡು. ಭಾರತ ಸುಖ ಇಜ್ಜಿ, ವಿದೇಶಕ್ಕೆ ಬೋಲ, ಮಲ್ಲ ಬಂಗ್ಲೆ ಕಟ್ಟಲ, ನಾಲೈನ ಕಾರ್ ದೀವಣ್ಲ, ಬೋಡೈನ ಕೆಲಸಕ್ಕೆ ಜನ ದೀವಣ್ಲ. ಆತ ಪೂರ ಮಲ್ಪೆರೆಂಟ ಪಂಡ್ತಾರೆ. ಐನು ಪೂರ ಏನು ಮಲ್ತದೆ. ಅಪ್ಪನ ಬುಣಕ್ಕು ಸೂಗೊರ್ರೆ ಬೋಡೈನ ಸೂತ ಬೆಟ್ಟಿಗೆ ಇಲ್ಲ ಇಜ್ಜಾಗ ಏನು ಬೇಕೆ ಮಗಿ. ಇತ್ತದ ಜನರೇಷನ್ಗಳ ದುಂಬದ ಜನರೇಷನ್ಲ ವ್ಯತ್ಯಾಸ. ಅಕಲ್ ನರಮಾಣ್ಯನ ಪ್ರೀತಿಸ ಹೊಂದಿತ್ತೇರು, ವಸ್ತುలను ಉಪಯೋಗಿಸ ಹೊಂದಿತ್ತೇರು. ಇತ್ತೆ ನಮ್ಮ ಜೋಕುಲ್ನ ಮಂಡೆಡ್ ದಿಂಜಾಯ ನೆಂಚಿನ ಬಂಡ ವಸ್ತುలను ಪ್ರೀತಿಸಾವನೆ, ನರಮಾಣ್ಯನ ಉಪಯೋಗಿಸ. ಅಮ್ಮೇರ್ನ ಬುದಾರದ ತಿಂಡಿ ಇತ್ತು ಅಪ್ಪ ಅಂದ್ ಎಡ್ಡ ರುಚಿ, ಆರೋಗ್ಯಕ್ಕೆಲ್ಲ ತೊಂದರೆ ಇಜ್ಜಿ. ಇತ್ತೆ ಅಪ್ಪನ ಅಪ್ಪನ ಅಪ್ಪ ಪಿಜ್ಜಾ ಅಂಚೆ ಎಲ್ಲಿ ಅಬ್ರಾಯಿಡೆ ಜೋಕ್ಲಿಗೆ ಬೊಜ್ಜ ಬಜೀ ಮಂಡ್ಯಕ್ಕೆ ಮಾತ್ರ ಉತ್ತರ ಪ್ರದೇಶದ ಉಂಡ ಒಂದು ಜೋಕುಲ್ನ ಮಧ್ಯಪ್ರದೇಶ ಅದು ನೋಡತ್ತ. ನಮ್ಮ ನಮ್ಮ ಇಲ್ಲಲ್ಲಿ ಪಾಪ ಕೆಲವು ಜೋಕುಲಿಪ್ಪು ಮಾರ್ಕ್ ಅಂತೆ ನಾಲ್ಕು ಕಮ್ಮಿ ಇಪ್ಪುಂಡು. ಎಡ್ಡೆ ನೆಲ ಒಚ್ಚಿ ಬೇರು, ಕುಂಟರ್ದು ಬೇರು, ಅಪ್ಪ ಅಮ್ಮಗೆ ಸಹಾಯ ಮಲ್ಪೇರು, ಒಂಜಿ ಕಜಿಪು ಮಲ್ಪೆರ ಗೊತ್ತುಂಡು. ಅಕ್ಲೆಗೆ ನಮ್ಮ ನೆರ್ಪುನಿ ಈ ಹಿಂದೆನೇ ಅಲ್ಪು ಕಲ್ಪೊಡ್ಚಿ ನನ್ನದಾಯ್ತಾ ಕಲ್ಪೊಡು. ಎಲ್ಲ ಒಂಜಿ ಮದ್ಮೆ ಆದ ಕೊರ್ನೆಡ್ದ ಒಂಜಿ ಮರ್ಯಾದಿದ ಇಲ್ಲಲ್ ಕಂಡನೊಟ್ಟಿಗೆ ಒಂಜಿ ಜೀವನದ ಎಪ್ಪೊಡು ದಾಂಡ ಬೋಡೈನ ಶಿಕ್ಷಣ ನಮ್ಮ ಕೊರಂದೆ. ಇಂದು ಪೂರಾ ಆನ್ಲೈನ್ಲೇ ಆರ್ಡರ್ ಮಲ್ಪಾದು ತರ್ಪಾದು ತರ್ಪಾದು ಬೊಲ್ಪುಗು ನಾಯಿನ ಬಾತೊಂದು ಲೆತ್ತೊಂದು ಪೋಪುನ ಜೋಕ್ಲೆನ್ ಸೃಷ್ಟಿ ಮಲ್ತದ ದಾನೆ ಪ್ರಯೋಜನ. ಐಕೆ ಒಂಜಿ ಇಲ್ಲಲೊಂಜಿ ಪೊಣ್ಣು ಬಾಲೆ ಮಲ್ಲ ಒಂದುಂಡು ಎಡ್ಡೆ ಗೃಹಿಣಿ ಆಪುನ ಲಕ್ಷಣ ಕಲ್ಪ ಒಂದಿತ್ತಿನದಾವರ ಇತ್ತೆ ವಿಚ್ಛೇದನಲು ಜಾಸ್ತಿ ಆವೊಂದು. ತೇಪಂಡ ಗೃಹಿಣಿ ಆಪುನ ಲಕ್ಷಣಗಳು ನಮ್ಮ ಕಲ್ಪ ಒಂದಿಜ್ಜ. ಶಾಪಿಂಗ್, ಆನ್ಲೈನ್ ಶಾಪಿಂಗ್, ಫೇಶಿಯಲ್, ಬಜಿ ಬ್ಯೂಟಿ ಪಾರ್ಲರ್ ಈತೇನು ಮಾತ್ರ ಕಲ್ಪಾದ ಬುಂಡುದಾಂಡ ಖಂಡಿತವಾದಲ ಆಪುಜಿ ಬಂದುಲೆ. ಐಕ್ಕೋಸ್ಕರ ಆ ಶಿಕ್ಷಣ ನನ್ನತ್ತ ಜೋಕ್ಲೆಗೆ ನಮ್ಮ ಕೊರಡಾಯನಂಚಿನ ಒಂಜಿ ಪ್ರಯತ್ನ ಮಲ್ಪು. ಇಜಿಂದಾಂಡ ನನ್ನತ್ತ ಕಾಲಡು ಬಾರಿ ಬಂಗಣು ಫೀಸ್ ಕಟ್ಟನಾನಿ ಅಮ್ಮೇರು ಬತ್ತ ನೆರಿಯರಿಗೆ ಮಗಕ್ಕೆ ಕುಲ್ಮೆ ಅವಳು ಅಮ್ಮೇರು ನೆರ್ನಿ 80,000 ಕಟ್ಟದೆ ಫೀಸ್ ಬೆಂದು ನೆನ್ ಪೂರ ಫೀಸ್ ಕಟ್ಟಿರ್ನೆ ಅಂಡ ಎಂಕ್ ಪಿರ 20,000 ಕಟ್ಟಬೇತ್ತೆ 1 ಲಕ್ಷ ಫೀಸ್ ಕಟ್ಟೆರ ಕಟ್ಟಬೇನ ನೂತೆಡ್ದು ಕಮ್ಮಿದ ಒಂಜಿ ಪೇಪರ್ ಬತ್ತೊಂದು ಬತ್ತ ಅಂದಾಂಡ್ಲ ಇಲ್ಲದ ಮೊಟ್ಟಿಗಲ್ ಬಡ್ತೆ ಅಂದಾಂಡ ಮಗೇಂದು ತೂವೆ ರಕ್ಕಸೇನು ಪೋಯಂಡ ಆತೆ ಉಂಡು ನಡಪು ಅಂಡಿ ತುಲೆ ಜೋಕ್ಲೆಗೆ ಬಾಡೋಣ ಒತ್ತಡ ತುಲೆ ನಮಲಾತೆ ಅದ ಒರ್ಮನೆ ಕ್ಲಾಸ್ ಮುಟ್ಟ ಮಾತ್ರ ಆತ ಜೋಕ್ಲೇನು ಬದುಕ್ಯಾರ ಉಡ್ಪುಣಿ ಪತ್ತನೆಗೆ ಬತ್ತ ಹಿಡ್ದೊಕ್ಕ ಇಂಚಿನ ಸತ್ಯನಾರಾಯಣ ಪೂಜೆಗೆ ಬರಿಯಾರ ಬುಡುಪಣ ನಮ್ಮ ಅವಳ ಪಿ ಯು ಸಿ ಸೈನ್ಸ್ ದೇಕೊಂಡ ದೇತೊಂಡ ಜನ್ಮಗೆ ಓಡಿಸಿ ಆಗಲಿ ಓಳಜ್ಜಿ ಆಗಲಿ ಕೋಳಲಜ್ಜಿ ನೇಮಲಜ್ಜಿ ಲಾಸ್ಟಿಗೆ ಪ್ರಸಾದ ಎತ್ತೊಂಡ್ರೆ ಅನ್ನಕ ಬತ್ತು ಪಿರ ಗೆರೆ ಬಾಟ್ರೆ ಶುರು ಮಾಡ್ಕೊಳ್ಳಿ. ಈ ವರ್ಷ 10th, ಈ ವರ್ಷ 10th, ಈ ವರ್ಷ 10th, ಎಂಚಿನ 10th ಟೆಂತ್ದಲ್ಲ ಪಿ ಯು ಸಿದಲ್ಲ ಮಾರ್ಕೆ ನಮ್ಮ ಜೀವನ ನಿರ್ಧಾರ ಅನ್ಪುಣ್ಣ. ಅವೊಂಜಿ ಬೇಲೆ ದಿಕ್ಕ್ಯಾರ ಮಾತ್ರ ಬೇ ಶಾಲೆಗೆ ಪೋಯಿ ಶಾಲೆಗೆ ಪೋಯಿ ಒತ್ತಡ ಬ್ಯಾಗು ಎಂಕ್ಲ ಎಲ್ಲಿ ಪುಣಕಂದು ದಾಯ್ತಾನಲ ಒಂಜಿ ಇತ್ತಂಡ ಎಂಕ್ಲು ಮಣದನ್ನಿ ಜಗಲ್ದೆ ಪಡ್ಕೆ ಪೆರೆ ಬೈ ಬಲಿಪುಣಾಗ ಟೀಚರ್ ಇಂಚ ತೂಪುಣಿ ತಲೆ ತುರುಸು ನೀನು ಬಡಿತನಿಗೆ ನಿನಗೆ. ನಿನಗೆ ಹೇಳುದು ನೋಡಲಿ ಕೇಳಿ ಸಾರು ಬೈತಾ ಇದ್ದಾರೆ ಎಂತದ ಕೇಳಿದ್ರೆ ತಲೆಯಲ್ಲಿ ಕೂದಲು ಇಲ್ಲ, ಪೇಪರಲ್ಲಿ ಮಾರ್ಕು ಇಲ್ಲ ನಿನಗೆ. ಸಾರು ಹೇಳೋದು ಕೇಳಬೇಕು. ಅಷ್ಟು ಚಂದ ಪ್ರಶ್ನೆ ಕೊಟ್ಟಿದ್ದೇನೆ ನಾನು ನಿನಗೆ. ಮಾವಿನ ಹಣ್ಣು ಮೇಲಿಂದ ಕೆಳಕ್ಕೆ ಬೀಳುವುದು ಗುರುತ್ವಾಕರ್ಷಣ ಬಲ, ಅಯಸ್ಕಾಂತೀಯ ಬಲ, ವಿದ್ಯುತ್ ಬಲ ಅಂತ ಕೊಟ್ಟಿದ್ದೇನೆ. ಮೂರನ್ನು ಬಿಟ್ಟು ಇಂಚಿ ಬಲ ಅಂತ ಬರೆದಿದ್ದಿ. ನಿನ್ನ ಅಜ್ಜನನ್ನು ಕರೆಯುವುದ ನೀನು? ನೀನು ಸುಮ್ಮನೆ ಬಡಿದೆನಗೆ ಇಬ್ಬರಿಗೆ ಮೊದಲೇ ಲೇಟ್ ಆಗಿದೆ ಇಲ್ಲಿ. ಇಲ್ಲ ಸರ್, ನಂದು ಸರಿ, ನಂದು ಸರಿಯಾಗಿ. ತಾಯಿಯ ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಅಂತ ನಿನಗೆ ಪ್ರಶ್ನೆ ಕೊಟ್ಟದ್ದು ಹೌದು? ಬಿಟ್ಟ ಶಬ್ದಕ್ಕೆ ಬರ್ದಿದ್ದೇನೆ ನಾನು. ಹಾ, ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಂತ ಬರೆದಿದ್ಯಲ್ಲ, ನಿನಗೆ ಅಜ್ಜಿ ಅಂತ ಹೇಳಿ ಕೊಡ್ಲಿಲ್ವ ಮನೆಯಲ್ಲಿ? ನಂದು ಒಂದೇ ತಪ್ಪಾದ ಸರ್, ಅವನು ಬ್ಯಾಗ್ ತೆಗಿತದೆ. ಏಯ್! ಬ್ಯಾಗ್ ತೆಗಿದಂತ ಏನು ದೋಸೆದಿಂದ ಅದು ಜಾಸ್ತಿ ಆಯ್ತಾ? 2 ಇಡ್ಲಿ ಬಡಿಸಿದ್ದೇನೆ, 2 ತಿಂದು ಮುಗಿಸಿದಿ, ಏನು ಉಳಿತು ಅಂತ ಕೇಳಿದ್ದಕ್ಕೆ ಚಟ್ನಿ ಉಳಿತು ಅಂತ ಬರೆದಿದ್ಯಲ್ಲ. ಚಟ್ನಿ ನೆಕ್ಲಿಕ್ಕೆ ಆಗ್ಲಿಲ್ವ ನಿನಗೆ? ಲೋಕಜ್ಜಿ ಜೋಕ್ಲಿ ಈ ಸೊನ್ಪೆಡ್ದು ಮಿತ್ತಾಕ್ಲಿಗೆ ಮಾತ್ರ ಮಾರ್ಕದ ಸಮಸ್ಯೆ ಅದು. ಮುಪ್ಪೆ ತಾಯకు ವಾ ಮಂಡೆ ಚಲಜ್ ಅಯ್ ಬಿರವಡ್ದು ಬಣ್ಣಗಣೆ ಇಂಚನೆ ಕೈ ಕೊರೊಂದೇ ಅರ್ಪಿ ಪಾಡ್ನದು ಪಾಡ್ಲೆ ಯಾನೊಂಜ ಗ್ಯಾರೇಜಿಗೆ ಹೋಪುಣೈ ಇಜ್ಜಿನ ಮ್ಯಾರೇಜ್ ಅದು ಇಲ್ಲಲ್ ಕುಳ್ನೈ ಇಜ್ಜಿನ ಬಜ್ಜಿ ದೆಪ್ಪೆರ ಹೋಪುಣೈ ರಕಾಳೆಜ್ಜಕ್ಲಿ ಈ ಸೊನ್ಪೆಡ್ದು ಮಿತ್ತಾಕ್ಲು ಪಿ ಯು ಸಿ ರಿಸಲ್ಟ್ ತಾನಿ ಪೂರ ತೂವಡ್ ನಿಕ್ಲು ರಡ್ಡು ಮಾರ್ಕ್ ಕಮ್ಮಿ ಆನಿಕ್ ಬುಲ್ಪುಣೆಗೆ ರಡ್ಡು ದಿನ ಅಂಡು ಒಣಸು ಮಲ್ಪಂದೆ 98 ತಿಕ್ಕೋಡಾಂಡಿಗೆ 96ಗೆ ಆ ರಡ್ಡು ಓಡಿ ಪೋಣಂದು ಗೊತ್ತಿಜ್ಜಿಗೆ ರಡ್ಡು ನೀರು ಬಾಡ್ ನಡ್ದೊಕ್ಕ ಓಡಿ ಹೋಗ್ಕೊಂಡು ಅಡಿಗೆ ಭ್ರಮೇತ ನಂಗೆ ಜೋಕ್ಲೇನೊಂದು ಮರಲಗಟ್ಟ ದೀಪುಣೇತ ನಾವು. ಈ ಅಮ್ಮೇರ್ ನಾಯಕ 4 ಮಾರ್ಕ್ ಕಮ್ಮಿ ಇಂಗ್ಲೀಷಿದು ಆ ಆಲೋಚನೆ ಮಾಡ್ತೆ ಇತ್ತದ ಜೋಕ್ಲು ಅವು ಜೋರತ್ತ ಅಂಗನವಾಡಿ ಹಿಡಿದು ಶುರು ಮಾಡ್ಕೋ ಜೋಕ್ಲು ಯಾನ್ ಚಾಯ್ ಪ್ಯಾನ್ ಯಾನ್ ಚಾಯ್ ಪ್ಯಾನ್ ಪಾತ್ಯಂಡ ಚಾಯ್ ಪ್ಯಾನ್ ಆಯ್ ಸಯ್ಯಾರ ಆಲೋಚನೆ ಮಾಡ್ತದ್ದು ಪೊಟ್ಟು ವೆಲ್ದ ಮಿತ್ತು ಪೇಪರ್ ಆಡ ಒಂದು ಇಲ್ಲಿ ಲಾಯ್ಪುಗ ಪಿರವಡ್ದು ಓರಿ ಪೋಯಿ ಬುಡುಮ್ ಹೋಯ್ತೆ ಪಿರವಡು ಬೇ ಬಂಡೆ ಎಂಚಿನ ಮಾರೆ ಎಂಚಿನ ನಿನ್ನ ಪೇಪರ್ ಆಡವಣ ಎಂಚಿನ ಕರ್ಮ ಪೋಲ ಮಾರೆ ಏನ ನಿನ್ನ ಅಮ್ಮೇರು ಕೆರ್ಪೇರು ಮಾರೆ ಕರ್ಮ ನಿನ್ನ ಎಲ್ಲ ಅಮ್ಮೇರು ಇಲ್ಲದ ಮೊಟ್ಟಿಗೆಲ್ಲ ಬಡ್ತೇರ ಅಲ್ಲಿ ಬಂಟೇರು ಇಂಗ್ಲೀಷ್ 4 ಕಮ್ಮಿ ಆತಂದು 6 ಕೆರ್ಪುಣೆಗೆ ಯಾಣೆ ಸೈಪುಣೆ ಡೆತ್ ಅದು ಬಂಡದು ಲಾಯ್ಪೆರ ಬಿದಾಡ್ನೆ ಅಲ್ಲಿ ಬೇವಂಡೆ ಕೆಪ್ತಂಡೆ ದೀಪೆತ್ತೆ ಇತ್ತೆ ಲಾಯ್ಪುವ ಲಾಯ್ತು ಬೆಟ್ಟಗೆ ಸೈಪ ಸೈತು ಪಿರ ಪುಟ್ಟು ಬಾ ಪಿರ ಅಂಗನವಾಡಿಗೆ ಸುರೂಡ್ದು ಅಪ್ಪಣ ಶಾಲೆಗೆ ಆ ಗಣಿತನ ಪೂರ ಪಿರದಾಯ ಮಾರ A squared plus 2ab plus B squared ನನ್ನ ಪ್ರಮೇಯ ಕಲ್ಪೆರೆ ಸನ್ನಿ ಸೈಪ ಪಿರದಾಯಿ ಪತನದ ಸರ್ಟಿಫಿಕೇಟ್ ಪತೊಂದೇ ಪುಟ್ಟು ಬಾಣ ಬಂಜಿಡ್ದು ಬಣ್ಣಾಗ ಒಯ್ಟ್ ಕಮ್ಮಿ ನಿಕ್ಕು ಎಂಗೆ ಇಂಗ್ಲೀಷ್ ಕಮ್ಮಿ ಏತು ಕಮ್ಮಿ 4 ಕಮ್ಮಿ ಇಂಚಿಗೊರು ಒಂತು ಬಂಡೆ ವ್ಯವಸ್ಥೆ ಮಲ್ಪುಗ ಬಂಡಿ ತುಲೆ ಆಯನ ಆತ್ಮವಿಶ್ವಾಸ ತುಲೆ ಬ್ಯಾಗನ್ನು ಓಪನ್ ಮಲ್ತೆ ಪೇಪರ್ ದೆತ್ತಿ ಇಂದ ಎಂಕ್ಲ ಇನ್ನು ಇಂಗ್ಲೀಷ್ ಪೇಪರ್ ಕೊಡ್ತೇರು ನೆಟ್ ನೂದೆಟ್ ನಾಲೆ ಪುಣಿ ದೇತು ದೇತು ನಡುಟುದಿಲ್ಲ ನಿನ್ನ ರಕ್ಕಸಟ ಬಣ್ಣ ನಿನ್ನ ಅಮ್ಮ ಏತ ಮಲ್ಲ ರಕ್ಕಸೆ ತೂಪ್ಯಾನು 96 ಮಿತ್ತುಂಡು ನಡುಟು 4 ಉಂಡು ಒಟ್ಟಿಗೆ ನೂದಾಂಡು ಸೈನ್ ಮಾಡ್ರ ಅವನು. ಬೇ ಗಟ್ಟಿ ವತುಂಡೆ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ದಾಯೆ 5 ಮಾರ್ಕದ ಐದಿಗೆ 101 ಆಪುಂಡು ಇಲ್ಲಡೆ ವೈರಜ್ಜಿ. 3 ಮಾರ್ಕದ ಐದಿಗೆ 99 ಆಪುಂಡು ಫಿರಳ ಇಲ್ಲಡೆ ವೈರಜ್ಜಿ. ಕರೆಕ್ಟ್ ನಾಳೆ ತಾಯ ದಿಕ್ಕಿದ ಮಾರೆ. ಇಂದು ನಿನ್ನ ಅಮೆರಿಕ ಪೇಪರ್ ತೋಜ್ಪಾವು ಜನ ಅಂಡಿ ಎನ್ನ ಅಮೆರಿಕ ತೋಜ್ಪಾಬೆ ಬಗ ಎಂಕ ಕೊರಿಯಾ ಎನ್ನ ಅಮೆರಿಕ ಉದಯವಾಣಿ ಆಪುಂಡು ವಿಜಯವಾಣಿ ಆಪುಂಡು ಅಂಡಿ. ಆರು ಸಾಹಿತ್ಯನ ಸಾಹಿತ್ಯನಕಲ್ನ ಫೋಟೋದ ಮಿತ್ತಲ ಸೈನ್ ಮಾಡಬೇರು, ಫ್ರಿಜ್ದ ಅಡ್ವರ್ಟೈಸ್ಮೆಂಟ್ದ ಮಿತ್ತಲ ಸೈನ್ ಮಾಡಬೇರು. ಹೊರ ಹೊರ ಸೊನ್ಪತಾಜಿನ ನಾಳೆ ತಾಯಿ ಬದುಕಾವಣೆ ಅಂದು ಅವು ವಿಷಯನೇ ಬೇತೆ, ಒಂದು ವಿಷಯನೇ ಜೀವನದ ವಿಷಯನೇ ಬೇತೆ. ಮಗ ನಮ್ಮ ಬಣ್ಣಗಳಂತೆ ಸಮಸ್ಯೆ ಅಲ್ಪ. ಎಡ್ಡೆ ಕಲ್ಪು ಮಗ ಈಜಿನ ಪೊಣ್ಣು ದಿಕ್ಕಂದು, ಎಡ್ಡೆ ಕಲ್ಪು ಮಗ ಈಜಿನ ಪೊಣ್ಣು ದಿಕ್ಕಂದು, ಇತ್ತದ ಜೋಕ್ಲಿಗೆ ಏಳ್ನೆಡೆ ಪೊಣ್ಣು ದಿಕ್ಕು ಬೊಕ್ಕ ಕಲ್ಪುಂಡೆ ಮುಲ್ಕಲಾಸಿ ನಮ್ಮ ಪೋಯಿನ ಓಡಿಟ್ಟು ಹೋಯ್ತು ಗೊತ್ತುಂಡ. ಹೈಸ್ಕೂಲ್ ಕಾಲೇಜ್ಗೆ ಹೋಗ್ಪುಂಡೆ ಒಂಜಿ ತಾಗದು ಉಂಡ ಬೊಕ್ಕ ಏನ ಜೀವಮಾನ ಅಡಿಯಾಯ ಬೆನ್ನಿಯರ ಬಾಯರ್ಲಜ್ಜಿ ಯಾಗೋ ದುವೇ ಮಂಡೆ ಹೆಚ್ಚ, ದುವೇ ಮಂಡೆ ವೆಚ್ಚ ಬೆನ್ನಿಯರ ಬಾಯರ್ಲಜ್ಜಿ ಓಡೆ ಪೋಪೇರು ನಮ್ಮ ತುಳುನಾಡದಕ್ಲ ಬೆನ್ನಿಯರ ಅಂದು ದೇವರೇ ಗೊರಿಯ ಗೊತ್ತು. ನಂಗೆ ಒಂಜಿ ತಾಗದು ಉಂಡ ಬೊಕ್ಕ ಬೇಬಿ ಬೇಬಿ ಪಾತೆರ್ ಬೇಬಿ ಪಾತೆರ್ ಚಿನ್ನು ಯಾನೋ ನೆಟ್ಟು ಉಂತದೆ ಸೌಂಡ್ ಪೂರ ಸೆಟ್ ಆತು ನನ್ನ ಪಾತಿರು ತೊಂದರೆಜ್ಜಿ ಬೇಬಿ ಬೇಬಿ ಬೇಬಿಂದ ಪಾತಿರದು ಮದ್ಮೆ ಆಲ್ತು ಉಡಿಯರು ಮದ್ಮೆ ಆಲ್ತದ ಅಕ್ಲೆಗಳ ಒಂಜಿ ಬೇಬಿ ಅಂಡು 2 ವರ್ಷ ಕರಿದು ಮುಟ್ಟಿಗಲ್ಲಿಡ್ದು ಬುಡುಮ್ಮ ಬುರಿ ಅಲ್ಲಿಗೆ ಬೊಡಿದ್ದಿ ಡಾಕ್ಟರ್ನಾಗ ಐತಡೆ ದೇರ್ಲ ಆಟೆಗೆ ತಂದು ಬೋಣಾಗ ಬಂಡೇರು ಬಿಮ್ಮ ಬುಡ ಅದನ್ನು ಪೊಳ್ಳೋಡು ಐಕೆ ಕಂಡನಿ ಮನ್ಪುಣಿಗೆ ರಡ್ಡೆಯನ್ನು ಸೇರ್ಸಾದ ಪೊಳ್ಳುಲಿ ಆತ ಬಗಲ್ ಬಲ್ಮೋಳು I ಸುರುತ ಬೇಬಿ ಎಂಚಿನ ಸಾಬುಣ ಮನಸ್ಸುಡು ಮೂಡ್ನ ಪ್ರೀತಿ ಮನಸ್ಸುಡು ಸೈತ್ ನಡೆದವರ ನೀವು ವಿಚ್ಛೇದನಲು ಆಪುಣೆ ಬಂದುಲೆ ಮನಸ್ಸುಡು ಮೂಡ್ನ ಪ್ರೀತಿ ಹೃದಯಗೆ ಜಪ್ಪುಣನೇ ದಾಂಪತ್ಯ ಐನ್ನಣದ ಜೋಕ್ಲೆ ಕಲ್ಪಾವಡು ಏತು ಪ್ರಾಯ ಅಂಡಲ ದುಂಬುದಕ್ಲ ಆತ ಬಂಗೋಡು ಎಂಚ ದಾಂಪತ್ಯ ಜೀವನ ತೇರು ಬಂಡ ಮನಸ್ಸಿಗೆ ಮೂಡ್ನ ಪ್ರೀತಿ ಹೃದಯಗೆ ಜಪ್ಪೋಡು. ಖಾಲಿ ಮದ್ಮಯನ ಸುರುಕು ಬೈಕಿಡು ಪಿರಾವು ಕುಲ್ಲಾದು ಪೂತ ಅಂಗಡಿದವಳು ಉಂತವಣೆ ಮಲ್ಲಿಗೆ ದಿತ್ತನು ಜಾಜಿ ದಿತ್ತನು ಅಟ್ಟಿ ದಿತ್ತನು ಚೆಂಡು ದಿತ್ತನು ಗುಲಾಬಿ ದಿತ್ತನು ಗುಲ್ಕು ಬೊಕ್ಕ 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 ಬೇಳಿದ ದಾಸೋಣ ಯಾವ್ಜ ತಿಕ್ಕಾದ ಸೀದಾ ಪೋ ಪುಣ್ಣಿ ಮರ್ಮ ಎಲ್ಲಾತಿ ಸುರು ಸುರುಕು ಮಾಮಿಲ್ಲಡೆ ಪೋಣಕ 10 ಕಿಲೋ ಫ್ರೂಟು 10 ಕಿಲೋ ಸ್ವೀಟು ಅಂಜಲ್ಲ ಮಾಂಜಿಲ್ಲ ಮಾತ್ರ ಬೊಕ್ಕ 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 25 ರೂಪಾಯಿದ ಬೆರಕೆ ಮೀನಿಲ್ಲ ಬೋಟಿಲ್ಲ. ಸಂಸಾರಡು ಕುಟುಂಬೋಡು ದೇವೇರನ್ನಾಡಲಿ ಧರ್ಮವನ್ನಾಡಲಿ. ಐಕ್ಕೋಸ್ಕರ ಹೆಂಚಿನ ತುಳುನಾಡು ಪೂರ ಹೆಂಚಿನ ವಿಶೇಷಲು ಶಾಲೆಡು ಪೂರ ಏತೋ ಯುದ್ಧಲು ಸಮಾಜಡು ಕಲ್ತದ ನಮ್ಮ ವಿಜ್ಞಾನಡು ಏತೋ ಪ್ರಯೋಗಲೇನು ಕಲ್ತದ ಗಣಿತಡು ಏತೋ ಪ್ರಮೇಯಲೇನು ಕಲ್ತದ. ತುಳುನಾಡ್ದ ದೈವದೇವರನ್ನ ಆರಾಧನೆದ ಬಗ್ಗೆ ಏತು ನಮ್ಮ ಜೋಕ್ಲೆ ಕಲ್ಪಾದ. ಪ್ರತಿ ಕುಟುಂಬದ ಬಿರಾವಡೊಂಜಿ ನಾಗದೇವರುಳ್ಳೇರು ಒಂಜಿ ದೈವದೇವರುಳ್ಳೇರು ಸೀಮೆಗೊಂಜಿ ದೇವಸ್ಥಾನ ಉಂಡು ಒಂಜಿ ದೈವಸ್ಥಾನ ಉಂಡು. ನೇನು ಮರತ ಪೋಯರ್ನ ಜೋಕ್ಲೆಗೆ ನೆಮ್ಮದಿ ದಿಕ್ಕುವ ಎಲ್ಲಂಜಿ ಜೋಯಿಸರು ಪ್ರಶ್ನೆ ದಿನಕ ಪಣ್ಪುಣೆಂಚಿನ ಕುಟುಂಬದಕಲು ಒಟ್ಟಾಲಿ ಹಿರಿಯಾಕ್ಲೇನೆ ಎದುರುದೀಲಿ ಕುಟುಂಬದಕಲು ಒಟ್ಟಾಲೆ ಇಜ್ಜಿಂದ ಸಂದುಜಿ ಆರೆಗ 50,000 ಕುರ್ದು ಮೂಜಿ ದಿನ ಪ್ರಶ್ನೆ ಇದು ಒಟ್ಟಾಪುಣ ಹಿಡ್ದು ತೊಕ್ಕೋಟದೊಂಜಿ ಹೋಟೆಲ್ಡೊಂಜಿ 500 ರೂಪಾಯಿಗೆ ಒಟ್ಟಾಯ ರಾಪು ಜನ 49,000 ಒರಿಜ ನಮ್ಮ ಜೋಕುಲ್ನ ಕಾಲಾಗಲ್ಲ ಆಕಲು ಪ್ರಶ್ನೆ ದಿವೊಂದೇ ಗುಳ್ಳೋಡ. ನಮ್ಮ ಮಲ್ಲಕ್ಲೆಗೆ ಅಣ್ಣೆ ಮೆಗ್ಯಾಗ ಹೆಂಚಿನ ಸಮಸ್ಯೆ ಇತ್ತಿಂಡಲ್ಲ ಜೋಕ್ಲೆನ ಇಟ್ಟು ಇನ್ವಾಲ್ವ್ ಮಲ್ಪೆರ ಬಲ್ಲಿ ನಮ್ಮ ಈ ಪೋಲ ಮಗ ಚಿಕ್ಕಪ್ಪಡ ಪಾತೇರು ಈ ದೊಡ್ಡಮ್ಮನ ಪಾತೇರು ಈ ಪೂರ ಪಾತೇರ್ಲ ನಿಖಲ್ ಪಾತೇರ ಬಿಡ್ರ ಬಲ್ಲಿ ಎಂಕ್ಲನ ಸಮಸ್ಯೆನ ಎಂಕ್ಲು ಸರಿ ಮಲ್ತೊಂಡು ಬಂದು ಪನೋಡಾತೆತ್ತಂದೆ ನನ್ನ ವರ್ಷಾನುಗಟ್ಲೆ ನಮ್ಮ ಸಂತಾನ ಪಾರಂಪರ್ಯ ಜೋಕುಲು ದೋಷ ಪರಿಹಾರಕ್ಕೆ ದುಡ್ಡು ಬಾಡೊಂದು ಕುಲ್ಲಿಯರಂದಂಡ ವಿಶ್ವಗುರು ಆಪುಣೇಪ ಭಾರತ ಐಕ್ಕೋಸ್ಕರ ಬನ್ನಿ ಐನು ನಾಡ್ಲಿ ಇನಿ ತುಳು ಪಾತೆರ ಬುಡುಪುಜೇರತ್ತ ಇಲ್ಲ ಹುಚ್ಚೆ ಅಂದ್ರೆ ಎತ್ತನ ನೆರ್ಪುಣ್ಣಿ ಹುಚ್ಚೆ ಅಂದ್ರೆ ಲೆಪ್ಪರೆ 50,000 ಬೀಸು ಕಟ್ಟೋಡಂಬೆ ಕ್ಯಾಟ್ ಅಂದ್ಲೆಪ್ಪು ಮುರಾಣದಿಂಚಿ ತುಪ್ಪೆ ನಾಯಿಂದಲೆಪ್ಪು ಆಯ್ದ ಮಗ ಡಾಗ್ ಅಂದ್ಲೆಪ್ಪು. ಒಂಜಿ ದಿನ ಬಯ್ಯಾಗ ಬತ್ತು ಪಣ್ಪೆ ಅಮ್ಮೆರಡ ಪಾಪ what you are ಎಷ್ಟು ಪಿಡ್ ಅಮ್ಮೆರೆ ಕೇಣ್ಣಾಗ ಅವು ಕುಪ್ಪಿಡ್ಂದು ಕೇಂದು ಅರವಂಡೇರು ಕುಪ್ಪಿಡ್ ಬಡಿಚಿ ಲೋಟೆಡೆ ಬಾರ್ದು ಗೊತ್ತು. What mummy you are rascal ಪಂಡೆ ಅಪ್ಪ ಕೇಣ್ಣಾಗ ರಸ್ಕ್ ಅಂದು ರಸ್ಕ್ ಇಜ್ಜಿ ಮಗ ಸೆಮಾಯ್ದ ಅಡ್ಡಿ ಅವ ಅನ್ಪಂಡು. ನಮ್ಮ ಜೋಕ್ಲನ ಇಂಗ್ಲೀಷ್ ಮೀಡಿಯಮ್ ಕಡಪುಡ್ಗ ತಪ್ಪತ್ತು ಅಂಡ ಕಡಪುಡ್ನಾಗ ಒಂಜಿ ಬನೋಡು ನಮಕ್ಲ ಗೊತ್ತಿಪಡು English is only a language not a knowledge. English ಪನ್ಪುಣ ಒಂಜಿ ಲ್ಯಾಂಗ್ವೇಜ್ ಅವು ನಾಲೆಜ್ ಅತ್ತು. ನಾಲೆಜ್ ನಮ್ಮ ಹಿರಿಯಾಕ್ಲೆಂಚಿನ ಕೊಡ್ತೇರಾ that is knowledge. ಐಕೋರ ಅಪ್ಪೆನೊಂಜಿ ಅಂಬ ಅಮ್ಮ ಅಂದಾಂಡ್ಲ ಲೆಪ್ಪೆರ ಕಲ್ಪಾವಡು ಬಂದುಲೆ. ನಮ್ಮ ಮೂಳು ಸತ್ಯನಾರಾಯಣ ಪೂಜೆದ ಕೈತಲ್ಲ ಬರ್ತದೆ, ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜೆ ಮಲ್ತದೆ. ಇಲ್ಲಲ್ಲ ಅಪ್ಪೆನ ಅಪ್ಪೆ ಅಂದ ಲೆತ್ತಿಜಿಂದಾಂಡ ಲಕ್ಷ್ಮೀ ಕೊಲ್ಲೂರಿಗೂ ಬೋದು, ಪೊಳಲಿಗೆ ಬೋದು, ಕಟೀಲಿಗೆ ಬೋದು. Mummy Rajarajeshwari, mom Durga Parameshwari, daddy Gopalakrishna, uncle Ishwara, grandfather Koragajja, mummy Kalroti ಪಂಡಾವ. ಓಡೆ ಮುಟ್ಟ ಪರಿಸ್ಥಿತಿ ಬೈತನ ಮಂಡ ಸತ್ಯನಾರಾಯಣ ಪೂಜೆಗೆ ಅಲಂಕಾರ ಅನ್ನಾಗ ಕೆಲವು ಜೋಕುಲು ಪಂಡ್ಪುಣಿ ಮಮ್ಮಿ ತೂಲೆ ತೂಲೆಗೆ ಗಾಡ್ಗೆ ಮೇಕಪ್ ಮಲ್ಪುಣಿ ಅಲಂಕಾರ ಅಂದು ಗೊತ್ತಿ. ಈಶ್ವರಗೆ ಅಭಿಷೇಕ ಮಲ್ಪುಣಕ ಪಂಡ್ಪುಣಿ ಟೆಂಡರ್ ಕೋಕೋನತ್ ಬಾತ್, ಮಿಲ್ಕ್ ಬಾತ್, ಬೊಕ ಗೀ ಬಾತ್, ಹನಿ ಬಾತ್. ಅಪ್ಪೆನೊಂಜಿ ಅಮ್ಮ ಅಂದ್ ಲೆಪ್ಪೋಡು ಬಂದುಲೆ ನಮ್ಮ ಜೋಕುಲು. ಪೆತ್ತ ಕಂಜಿ ಬಾಡಿ ಬೆಟ್ಟಿಗೆ ಕಂಜಿ ಅಂಬಾ ಅಂದ್ ಲೆಪ್ಪುಂಡು. ನಮ್ಮ ಈ ಭ್ರಮೆಟ್ ತುಕ 500 ಮೂಜಿ ತಿಂಗಳು ಎಲ್ ಕೆ ಜಿ ಬಾಡ್ದು ವರ್ಕಾಗೆ ಬತ್ತದ ಲೆಪ್ಪಾಡವು. ಮಮ್ಮಿ ವೇರ್ is daddy ಬೋರಿ ಇತ್ತ ಮಮ್ಮಿಲ ದೂರ ಅದು ಮಾಮ್ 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 ಮಾಮ್. ಅಪ್ಪೆ ಮಾಮ್ ಅಂಡ ಅಪ್ಪೆನ ಮೇಗ್ದಿ ಮಿನಿಮಮ್ ಮತ್ತ ಅಪ್ಪೆನ ಅಕ್ಕ ಮ್ಯಾಕ್ಸಿಮಮ್ ಅಮ್ಮೇರು ಡ್ಯಾಡಿ ಡ್ಯಾಡಿ ಬೊಕ್ಕ ಡ್ಯಾಡ್ ಡ್ಯಾಡ್ ನನ್ನ ಡೆಡ್ ಅಡಿಗೆ ಅಮ್ಮೇರು ಪೋಯಿ ಮೇಡಮ್ ಇತ್ತಂಡು ಮೇಡಮ್ ಮ್ಯಾಮ್ ಆತಂಡು ನನ್ನ ಒಂತೆ ಸಮಯ ಟೀಚರ್ನ್ ಲೆಪ್ಪುಣ್ಣ ಏಡುನ್ ಲೆಪ್ಪುಣ್ಣ ಒಂಜಿ ನಮ್ಮ ಭ್ರಮೆ. ಕತ್ತೆಗಳ ನಾಯಿಗಳ ರೇಸಾಂಟಿಗೆ ಬಂದುಲೆ ಕತ್ತೆ ನಿಜವಾದ ಸೋಪ್ ಹೊಡಿತಿಂಡು ನಾಯಿ ಫಸ್ಟ್ ಬರೋಡಿತ್ತಿಂಡು ಕತ್ತೆ ಫಸ್ಟ್ ಬತ್ತನೆಕ್ ನಾಯಿದ ಕೈತಡೆ ಪೋಯಿರು ಹಬ್ಬ ಕಡಿವಿದಕ್ಲು ಪೋದು ನಾಯಿ ಡಕೆಂಡೇರು ಓ ಟಾಮಿ ಇದಾನೆ ಫಸ್ಟ್ ಬತ್ತಿಜ ಆತನಗ ನಾಯಿ ಬಂದ್ಬಿಡಿಗೆ ಅಂಚಿ ಬಲಿಪುಣಗ ಅಂಚಿ ನಡ್ದು ನಾಲ್ ನಾಯಿ ಬತ್ತುಂಡು, ಇಂಚಿ ಬಲಿಪುಣಗ ಇಂಚಿಡ್ದು ನಾಲ್ ನಾಯಿ ಬತ್ತುಂಡು, ಪಿರ ಬಲಿಪುಣ ಪಿರ ಹೊಡ್ದು ನಾಲ್ ನಾಯಿ ಬತ್ತುಂಡು. ಎಂಕ್ ನಮ್ಮ ಮಕ್ಕಳೇ ನಂಗೆ ವಿರೋಧ ಅಂದಾಂಡ ನಮ್ಮ ಫಸ್ಟ್ ಬರ್ಪುಣ ಇಂಚ ಸುರೂಕು ನಮ್ಮ ಮಕ್ಕಳು ಮಿತ್ತು ಪೋಣಗ ನಮ್ಮ ಮಕ್ಕಳು ಕಾರ ಒಯ್ಪುಣೇನು ಸುರೂಕು ಅಂತ ಅವಡು ಬಂದುಲೆ ಆತನಗ ಪೂರ ಸರಿ ಆಪುಂಡು. ಕೆಲವು ದಕ್ಲಕ್ಕೆ ದೇವರ ಕೈಗೋರ್ನೇನೆ ನರವ ನೆನ ಕಾರ ಒಯ್ಪಾರೆ. ಅಂಚಾದ ನಮ್ಮನ್ನು ಅವರು ಆಳಿದರು ಇವರು ಆಳಿದರು ಮತ್ತೊಬ್ಬರು ಆಳಿದರು ಒಂದು ಇನ್ನಿಕ್ಲ ಓದುನೆ ನಮ್ಮ. ಐಕ್ಕೋಸ್ಕರ ಭಾರತದ ಅಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡ್ಲ ವೃತ್ತಿಯಿಂದ ಗೊತ್ತಿಪೋಡು ಜೋಕುಲೆ ಗೊಂತ ಎಡ್ಡೆ ಶಬ್ದ ಇಲ್ಲಲಕ್ಕೆ ಏನು ಪಾಲಿ.